ಜಾಗದ ವಿಚಾರ ಇಲ್ಲ ఒక ನಮ್ಮ ಚೌತಿ ಗಂಜಿ ಜಾಗದ ವಿಚಾರ ಇಲ್ಲ ಅಟ್ಲ ಆಮಂತ್ರಣ ಪತ್ರಿಕೆ ಕಡಿಮಂತದ ನಮ್ಮೊಂದು ವಾಡಿಕೆ ಜನ ಬಂದ ಹೂ ಕಾರ್ಯಕ್ರಮ ಮಾಡ್ತಾರ ಅಲ್ಲ ಮತ್ತೆ ಪ್ರಾರ್ಥನೆ ಬಂತೊಂದು ಟೈಮ್ ಇತ್ತು ಅಂಚೆ ಇನ್ನಿಲ್ಲ ಒಂದು ಬಾರಿ ಮಲ್ಲ ದಿವ್ಯದ ಕನಸುದ ಕಾರ್ಯಕ್ರಮ ನಮ್ಮೊಂದು ಜಾಗೆ ಖರೀದಿ ಆ ವಿಚಾರ ನಮ್ಮ ನಿರಂತರ ಪ್ರಾರ್ಥನೆ ಮಂತದ ಐದರತ್ತ ಅಪ್ಪನ ಆಶೀರ್ವಾದ ಬೇಲೆ ನಾವು ಹೋಗುತ್ತದೆ ಅದಕ್ಕೆ ಸಂಬಂಧಪಟ್ಟ ವಕೀಲರಲ್ಲಿ ನಮಗೊಂದು ಕೆಟ್ಟದ್ದು ಬೈತು ಅವರೊಂದು ವಿಶೇಷ ಅದೇ ಅಂಚಾದ ನಮ್ಮ ಪ್ರಾರ್ಥನೆಗಳ ಬಂದ ನಮ್ಮೊಂದು ಜಾಗದ ವಿಚಾರದಲ್ಲಿ ಏರೊಂದು ದಾನಿಯಾಗಲ್ಲ ಕೈತನ ಕೋಪ ಒಂದು ಇದ್ದ ರೀತಿಯಿಂದ ನಂಗೆ ಸಾಕು ಒಂದು ನಮ್ಮಕ್ಕೆ ಜಾಗ ನಮ್ಮ ಪುದರ್ತಾಪದ ಕಪ್ಪ ಆಶೀರ್ವಾದ ಮಾಡ್ತಾರೆ ಅಂಚೆ ನಮ್ಮೊಂದು ಟ್ಯಾಬ್ಲದ ವಿಚಾರ ಎಲ್ಲ ನಿರಂತರ ನಮ್ಮ ಜವಾಬ್ದಾರಿಗೆ ಬೇಲೆ ಉಂಟು ಅದಕ್ಕೆ ನಾವು ಗಾತ್ರದಂತ ಬೇಲೆ ಮಾಡ್ಬೋದು ಅವೇ ಬೇವ ಅವಳು ಒಂದು ಕುಂದು ಕೊರತಾವಲ್ಲ ಅವಳು ಸಮಸ್ಯೆ ಬರಂದ ಒಂದು ದಿವಜೊತ್ತು ಟ್ಯಾಬ್ಲ ಮಂತಿಲ್ಲಂದಿಗೆ ಒಂದು ಕೊರಲಾಗಿಲ್ಲಂದಿಗೆ ಮಾಡ್ತಾರೆ ಪಾತ್ರ ಅಪ್ಪ ಎಪ್ಪತ್ತು ಕೊಡ್ಬೋದು ಅದೊಟ್ಟಿಗೆ ಇನ್ನು ನಮ್ಮ ಒಂದು ಗಡ್ಡೆ ಪಾಪದಿಲ್ಲ ಒಂದು ಚಕ್ವರ್ಪಣ ಕಾರ್ಯಕ್ರಮ ಒಂದು ನಮ್ಮ ಊರ್ಗ ನಂಗೆ ಒಂದು ಭಾಳ ದೀಕ್ಷೆ ಮಾಡ್ತಾರೆ ಅದೇ ಒಂದು ಪ್ರಗಂಧ ಹುಷಾರಿದ್ರಿಂದ ಭಾರಿ ಸಮಸ್ಯೆ ಕೊಡ್ಬೋದು ಪತ್ತಪ್ಪೆ ಜೋಕುಲು ಸೇರಿದರೆ ಬದುಕುವ ಪ್ರಯತ್ನ ಮಾಡ್ಕೊಂಡಿದ್ದಾರೆ ಅಂಚೆ ನಮ್ಮಲ ಅಥಾರಿಟಿಗಳಿಗೆ ಕೈ ಜೋಡಿಸಿ ನಮ್ಮ ಉದ್ದೇಶ ಒಂದು 30,000 ಫಂಡ್ ಅಮೌಂಟು ಇನ್ನು ನಮ್ಮ ಕನ್ನಡದು ಕೊಡೋದಿದ್ದಾರೆ ಅಂಚೆನೇ ನಮ್ಮ ಒಂದು ಪರಿಚಯ ಇತ್ತಿನ ಒಂದು ಹುಡುಗಿ ಮರಡ್ದು ಬುಡ್ದು ದೇವರ ಪಾದ ಸೇರಿ ಅದೊಂದು ಎಲ್ಲೇ ಬಾಲ್ಯ ಇತ್ತು ನಾಲ್ಕು ಬಂದ ಆ ಬಾಲದಂಜಿ ಚಿಂತನೆ ಮಾಡ್ತಿದ್ವಿ ದಿಂಗಿ ಆ ಬಾಲದ ಗುಜರು 20,000 ರೂಪಾಯಿ ಇನ್ನು ಫ್ಯಾಮಿಲಿ ಕೊಡೋದುಂಟು ಡಿಪಾಸಿಟ್ ದೀಪನ ವಿಚಾರ ಅಂಚೆನೆ ಆ ದೀಕ್ಷಾ ಮಂಬನ ಪೊನ್ನುಲು ಆಯ್ನತಿ ಬೇಗ ಹುಷಾರಾದ ಬರಡು ಅಂಚಿನ ಬಾಲ್ಯ ಗಮ್ಮೆಜ್ಜೆ ಮಂಬನ ಕೊಡಗಿದ್ದಂದ ಎಡ್ಡೆ ಸಮಾಜ ಒಂದು ಮಾದರಿ ಬಾಲ್ಯ ಆದ ಬದುಕಲ ಆಶೀರ್ವಾದ ಮನ್ಪಾಡು ಪನ್ಪುನ ನಮ್ಮ ಒಂದು ಪ್ರಾರ್ಥನೆ ಅದೇ ಅಂಚೆನೆ ಈಗ ಈ ಸಂದರ್ಭ ನಮ್ಮೊಟ್ಟಿಗೆ ದೇವರ ಮಾತೆರೆಗಳ ಆಶೀರ್ವಾದ ಮಾಡ್ಕೊಂಡು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಕೊಲ್ಲೆ ನೆತ್ತ ಅಧ್ಯಕ್ಷೆ ಬೊಕ್ಕ ಮೂಕಾಂಬಿಕಾ ಕಾಂಟ್ರಾಕ್ಷನ್ ನೆತ್ತ ಮಾಲಿಕೆ ಮೇರೆಗೆ ಸ್ವಾಗತ ಮಾಡ್ತಾರೆ ಮೇರೆಗೆ ದಿನೇಶ್ ಪೂಜಾರಿ ಹೂ ಕೊಟ್ಟು ಸ್ವಾಗತಿಸಿದ ಒಂದು ವಿವೇಕಾನಂದ ಸಾನಿಲ್ ಬೇರೆ ಅಧ್ಯಕ್ಷರು ಹಿಂದುಳಿದ ವರ್ಗ ಉಳ್ಳಾಲ ಬ್ಲಾಕ್ ಬೇರೆ ಸ್ವಾಗತ ಮಾಡ್ತಂದಿಲ್ಲ ಬೇರೆ ವೇದಿಕೆಗೆ ಬರ್ತದೆ ಆಸನಾಡು ಕುಳ್ಳೋಡೆ ಎಂದು ವಿನಂತಿ ಮಾಡ್ತಂದಿಲ್ಲ ಬೇರೆಗೆ ಮುನ್ನನ್ನಿ ಪೂಗುಚ್ಚಗೊಡ್ದು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಶರಣ್ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಭಾಜಪ ಯುವ ಮೋರ್ಚ್ ಮಂಗಳೂರು ಮಂಡಲ ಬೇರೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ಬೇರೆ ವೇದಿಕೆ ಆಸೀನ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಬೇರೆಗೆ ಲೋಲಾಕ್ಷ ಪಂಡಿತ ಬೇರೆ ಪೂಗುಚ್ಚ ಕೊಡ್ತು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಪ್ರವೀಣ್ ಕುತ್ತರ್ ಪ್ರಮುಖ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಬೇರೆ ವೇದಿಕೆ ಬತ್ತ ಆಸೀನರಾವನ್ನು ಕೇನೊಂದಿಲ್ಲ ಬೇರೆಗೆ ಹರೀಶ್ ಭಂಡಾರಿ ಬೇರೆ ಪೂಗುಚ್ಚ ಕೊಡ್ದು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಯತೀಶ್ ಶೆಟ್ಟಿ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತರ್ಸ್ ನೆತ್ತ ಅಧ್ಯಕ್ಷರು ಬೇರೆ ವೇದಿಕೆ ಆಸೀನರಾವನ್ನು ಕೇನೊಂದಿಲ್ಲ ಬೇರೆಗೆ ಧನುಷ್ ಪೂಗುಚ್ಚ ಕೊಡ್ದು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ರಮಣಿ ಶೆಟ್ಟಿ ಅಧ್ಯಕ್ಷರು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಹಿಳಾ ವಿಭಾಗ ಪಂಡಿತ್ ಹೌಸ್ ಮೇರೆಗೆ ನಿರ್ಮಿತಾ ಭಂಡಾರಿ ಮೇರೆ ಪೂಗುಚ್ಚ ಕೊಡ್ದು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಸತೀಶ್ ಪೂಜಾರಿ ಅಧ್ಯಕ್ಷರು ದಿವ್ಯಜ್ಯೋತಿ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಮೇರೆಗೆ ಇಂದಿರಾ ಮೇರೆ ಪೂಗುಚ್ಚ ಕೊಡೋದಕ್ಕೆ ಏನಂದಿಲ್ಲ ಅಶೋಕ್ ಅಮೀನ್ ಗೌರವ ಅಧ್ಯಕ್ಷರು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಬೇರೆ ವೇದಿಕೆ ಆಸೀನರಾವಳೊಂದಿಗೆ ಏನಂದಿಲ್ಲ ಬೇರೆಗೆ ಪ್ರಜ್ವಲ್ ಪೂಗುಚ್ಚ ಕೊಡ್ದು ಸ್ವಾಗತ ಮಾಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಇಂಚ ಬಂದೊಂದು ಎನ್ನ ಸ್ವಾಗತ ಭಾಷಣ ಮುಗಿತೊಂದಲ್ಲ ಧನ್ಯವಾದ ಅಪ್ಪ ರಾಜರಾಜೇಶ್ವರಿ ದೇವರನ್ನು ಸುಗಿತೊಂದು ಅಜ್ಜರೆ ದಿವ್ಯಜ್ಯೋತಿದ ಕಟ್ಟದ ಅಪ್ಪೆಲ್ಲ ಮನಸಾರ ನೆನೆತೊಂದು ಒಂಜಿ ಭಾರಿ ಶೋಕದ ಎಲ್ಲೆ ಮಟ್ಟದ ಕಾರ್ಯಕ್ರಮ ಸಡನ್ ಡಿಸೈಡ್ ಬಂದೀನಿ ಒಂಜಿ ಮಲ್ಲ ಮಟ್ಟದ ನಮ್ಮ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ಕಾರ್ಯಕ್ರಮ ಮಾಡಿಕೊಡುವ ಯೋಚನೆ ಇರ್ತದೆ ನಿರಂತರವಾದ ನಮ್ಮ ಕೆಲಸದ ಒತ್ತಡ ಸಮಯದ ಅಭಾವ ಅಂಚ ಅದು
ದಿವ್ಯಜ್ಯೋತಿದಲ್ಲಿ ಒಂದು ಜಾಗೆಟ್ ಬಂದು ತೀರ್ಮಾನ ಮಾಡ್ತೀನಿ. ಈ ಒಂಜಿ ದಿವ್ಯಜ್ಯೋತಿದ ಜಾಗ ಖರೀದಿ ಪಕ್ಕ ಕಟ್ಟಡದ ನಿರ್ಮಾಣದ ನಿಧಿ ಸಂಗ್ರಹದ ಒಂಜಿ ಆಮಂತ್ರಣ ಪತ್ರದ ಬಿಡುಗಡೆಗೆ ಬೈದಿನ ನಮ್ಮ ಮಾತಾ ಮೋಕ್ಯದ ನಿಗ್ರಹದ ಗುರುತುಕೊಂಡು ದಿವ್ಯಜ್ಯೋತಿ ಒವೇ ಕಾರ್ಯಕ್ರಮ ಮಂತರ ಚಂದ್ರಸೇನ ಒಂಜಿ ಏಪಲ ಮರಪೂಜಿ ಏಪಂಡ ದಿವ್ಯಜ್ಯೋತಿ ಆಲ ಇಜ್ಜನ್ನ ಕಾಮುಡ್ಲ ಎಂಕ್ಲೆ ಪ್ರೋತ್ಸಾಹ ಕೊಡೋದು ಬತ್ತಿನಾರು ಇನ್ನೊಂಜಿ ಸಮಾಜ ಮುಖ್ಯವಾದ ದಿವ್ಯಜ್ಯೋತಿ ಮಾತಬೇಟ್ಲ ಗುರುತಿಸೋ ಒಂದು ಪುನಗಲ ಎಂಕ್ಲೆ ಪ್ರೋತ್ಸಾಹ ನಿರಂತರ ಕೊರ್ಕೊಂಡಾರೆ ನಮ್ಮ ಚಂದ್ರಣ್ಣೆ ಚಂದ್ರಣ್ಣಗ ವ್ಯಕ್ತಿಗವಾದ ಟೀಮದ ಪರವಾದ ಈ ಕಾರ್ಯಕ್ರಮ ಬತ್ತಿನಕ್ಕೆ ಸ್ವಾಗತ ಹೊಂದೋದಿಲ್ಲ. ಅಂಜನೆ ಗೋಪಂಜಿ ಮುಖ್ಯ ಅತಿಥಿ ವಿವೇಕಾನಂದ ಬಗ್ಗೆ ಹೆಚ್ಚಿನ ಗೊತ್ತು ಬಂದು ಅದು ದಿವ್ಯಜ್ಯೋತಿದ ಕಾರ್ಯಕ್ರಮ ಬತ್ತಿನ ದೂರೋಡು ಕುಲ್ದು ಕಾರ್ಯಕ್ರಮ ತುದು ಹೋಗ್ಬಾರು ಆಂಡ ಇನ್ನಿಕ್ ದಿವ್ಯಜ್ಯೋತಿ ಒಂಜಿ ಜಾಗದ ಬಂದ ಆಂಡ ಒಂಜಿ ಮೂಲ ಕಾರಣ ಆಗುಲ್ಲ ಒಂಜಿ 2-3 ವರ್ಷ ತುಂಬು ಎಂಕಲ್ನ ಬೇರೆದಾಗಿದ್ದಾರೆ ಆ ಜಾಗ ನಿಕ್ಕುಲು ದೆಪ್ಪೋಡು ನಿಕ್ಕುಲು ಮುಂದುವರಿಲಿ ಪಿರೋಡ್ ಎಂಕುಲು ಬರೋ ಉಲ್ಲ ನಿಕ್ಕುಲು ಗುರುತು ಬಚ್ಚಿ ಗುರುತು ಕೊಂಡ ಮುಲ್ಪ ನಿಕ್ಕಲ ಅಸ್ತಿತ್ವನೇ ಹೋಗ್ಕೊಂಡು ಮುಂದಿನ ವಿಚಾರಣ ನಿರಂತರವಾದ ಎಂಕಲ ಬೆರಿಗೊಟ್ಟೊಂದು ಆ ಒಂದು ಜಾಗದ ಬೇರೆ ಎಂಕಲಿಗೆ ಪ್ರೇರಣೆ ಶಕ್ತಿಯಾಗಿದ್ದೇವೆ ಅರೆಗೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ದಿವ್ಯಜ್ಯೋತಿ ಪರವಾದ ಸ್ವಾಗತ ಕೋರುತ್ತೇನೆ. ಅಂಜನೆ ನಿಕ್ಲೆ ಗೊತ್ತುಂಡು ನಮ್ಮ ಪ್ರವೀಣನ್ನೇ ಪ್ರಯಾಣ ಬಗ್ಗೆ ಜಾಸ್ತಿ ಬರೋದು ನಿಂಚಿ ಇತ್ತ ದಿವ್ಯಜ್ಯೋತಿದ ಆರೋಗ್ಯ ಅವಿಭಾಜ್ಯ ಅಂಗಂತ ಬಂದೆಲ್ಲ ತಪ್ಪ ಒಂದು ನಿರಂತರವಾದ ಒಂದು ಸಂಘಟನೆ ಎಂಜ ಮನ್ಪುನು ಸಂಘಟನೆ ದಾದ ಆಗೋಡು ದುಂಬಗಿನಿಕ್ಕೂ ದಾದ ಮನ್ಪೋಡು ಹೂ ಕಾರ್ಯಕ್ರಮ ಅಂತ ಜನಕ್ಲೆಲ್ಲ ಮನಸ್ಸಿಗೆ ಮುಟ್ಟುಂಡು ಅಂಚಿನ ವಿಚಾರಣ ನಿರಂತರವಾದ ಎಂಕ್ಲೆಗಾರ ಬಂದು ಕೊಡೋದು ಉಪ್ಪೇರು ನಿರಂತರವಾದ ಎಂಕ್ಲೆ ಸಪೋರ್ಟ್ ಬಂದದ್ದು ಉಪ್ಪೇರು ನಿಕ್ಲೆ ಗೊತ್ತು ಪೋಯ್ ತಿಂಗಳು ನಮ್ಮಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಅಂತ ವನ ಮಹೋತ್ಸವ ಕಾರ್ಯಕ್ರಮ ಬಾರಿ ಮಲ್ಲರ್ ಬಂತ ಆಸ್ಪತ್ರೆ ಮದ ಐನು ಒಂದು 100 ಜನ ಸೇರಿದ ಕಾರ್ಯಕ್ರಮ ಬಂತದ ಆ ಕಾರ್ಯಕ್ರಮದ ಮುಖ್ಯ ರೂವಾರಿಗೆ ಪ್ರವೀಣನ್ನೇ ಹೆಚ್ಚಿನಕ್ಲೆ ಗೊತ್ತು ಪೂಜಿ ನಮ್ಮ ದಾಯಿ ಇದು ವಿಸ್ತಾರವಾದ ಪಂಪುರ ಮಂಡ ಮುಗ್ಗುಲು ಓನಾಲ ಒಂದು ತುಪ್ಪನಾಗ ದಿವ್ಯಜ್ಯೋತಿ ಯಾವ್ದು ಇರ್ಬೋದು ಪಾತಿಯವರು ಅಕಲ್ಲ ಎಂಕುಲು ದಿವ್ಯಜ್ಯೋತಿ ಪ್ರಯಾಣ ಇರ್ನ ಗುರುತೊಂದು ಮಂಪನ ವಿಚಾರಣೆ ತೆರಿಬೋರು ಐಗೋಸ್ಕರನೇ ದಿವ್ಯಜ್ಯೋತಿ ಏರೊಂದು ಸಪೋರ್ಟ್ ಬಂದದ್ದು ಉಪ್ಪೇರು ಅಕ್ಕನ ಪರವಾದ ನಿರಂತರ ಬರೋದಪ್ಪ ಪ್ರವೀಣಾಗಲ್ಲ ಈ ದಿವ್ಯಜ್ಯೋತಿ ಪರವಾದ ಏನು ಆತ್ಮೀಯವಾದ ಸ್ವಾಗತ ಬಂದಿಲ್ಲ. ಮತ್ತೆ ವಿಶೇಷವಾದ ಪುಷ್ಪನ ಬರೀ ಹುಲ್ಲು ನಮ್ಮನೆ ಊರದಾರ ಶರಣ್ ಶೆಟ್ಟಿ ನಿಕ್ಲೆ ಮತ್ತ ನನ್ನ ಪರಿಚಯ ಉಪ್ಪು ದಿವ್ಯಜ್ಯೋತಿ ಪಿಲಿ ಪಾಟ್ನ ಫಸ್ಟ್ ಗೋಪುನೆಯಲ್ಲಿ ಅರ್ಣ ಒಂಜಿ ಡ್ಯಾಮುಂಡು ಅರ್ಣ ಪಪ್ಪ ಎಂಕ್ಲೆಗ್ ಬಾರಿ ಮಲ್ಲ ಸಪೋರ್ಟ್ ಬಂದು ಬರ್ತಿದ್ದಾರೆ ಅಶೋಕ್ ಶೆಟ್ಟಿ ಅಂಜಾದ ಇನ್ಯಾರು ಲಾಯರ್ ಆದುಲ್ಲೇರು ಗಡ್ಡ ಸಮಾಜದ ಸ್ಥಾನಮಾನಡುಲ್ಲೇರು ಒಂದು ವಿಶೇಷವಾದ ನಮ್ಮ ಟೀಮದ ಲೀಗಲ್ ಒಪಿನಿಯನ್ ಆ ಜಾಗದ ವಿಚಾರ ಕಂಪ್ಲೀಟ್ ಮುಂದುವಲತ ವಹಿಸೊಂದು ಈಗ ವೆಹಿಕಲ್ ಪೋಡಿಸಿ ಲೀಗಲ್ ಆದ ಹೆಂಚಿನ ಉಂಡು ಅವು ಯಾರು ತಗೊಂಡೆ ಒಂಬರ ವಿಚಾರ ಶರಣಲ್ಲಿ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಹೊಂದೋದಿಲ್ಲ. ಅಂಕೇನೆ ನಮ್ಮ ಸತೀಶ್ ಪೂಜಾರಿ ನಿಕ್ಲಮದ ಗೊತ್ತುಂಡು ದಿವ್ಯಜ್ಯೋತಿ ಇನ್ನಿಕೊಂಜಿ ಶಕ್ತಿಯಾದ ಉಂಟೋಡಾಂಡ ಆಯ್ತಾ ಬೆನ್ನೆಲು ಬೇರಿಕೆ ಅಂಡ ನಮ್ಮ ಸತೀಶ್ ಪೂಜಾರಿ ಅರ್ನ ವ್ಯಕ್ತಿಗವಾದ ಪನ್ನೊಂದು ಉಲ್ಪನಕರು ಪೂರ ಅರ್ನ ವಿಚಾರ ಗೊತ್ತುಪನಕರು ಇದೊಂಜಿ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಪನ್ಪುರ ಸಂಸ್ಥೆ ನಮ್ಮ ಮುಂದುವರಿಸೋದಿಲ್ಲ ಆಯ್ತಾ ಅಧ್ಯಕ್ಷ ಆದಲ್ಲಿ ಇನ್ನಿತ ಈ ಕಾರ್ಯಕ್ರಮ ಮೂಜಿ ಬಂಗಡುಪ್ಪನಕ್ಲೆಗೆ ಆಸರ ದಿವ್ಯಜ್ಯೋತಿ ಪ್ರಯತ್ನ ಬರೋದುಂಡು ಮೂಜಿ ಬಂಗಡುಪ್ಪನ ಕುಟುಂಬದ ಲೈದ ಪ್ರಚಾರ ಗತ್ತು ನಿಕ್ಲೆ ಒಂದು ಮಾಹಿತಿ ಬರುವ ಪ್ರಚಾರ ಗತ್ತು ನಮ್ಮನ್ನು ತೂದು ಬೇತ ಸಂಘಟನೆದ ಗುರಿಂಚಿಂದ ಬೇರೆ ಮನ್ಪಡುವ ಉದ್ದೇಶ ಮಾತ್ರ ದಿವ್ಯಜ್ಯೋತಿ ಗುಪ್ಪುನು ಆಯ್ತಾ ಸೇವಾ ಚಾರಿಟೇಬಲ್ ನಿರಂತರ ಸಂಘಟನೆ ಬಂದದ್ದು ಪುನಃ ನಮ್ಮ ಸತೀಶ್ ಪೂಜಾರಿಗಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಾಡೋದಿಲ್ಲ. ನಿಕ್ಲೆ ಮತ ಗೊತ್ತು ಪುಲಕನೆ ನಮ್ಮ ಮಹಿಳಾ ಮಂಡಲ ಶಕ್ತಿ ಮಲ್ಲ ಶಕ್ತಿ ಬಂದು ಏರ್ಲ ಪನ್ಪುನತ್ತು ಚಂದ್ರಸೇನೆ ಪನ್ಪು ನೇಪಾಳ ಎಂಗ್ಲಿ ನಿಕ್ಲೆ ಮಹಿಳೆಯರ ಶಕ್ತಿ ಕಟ್ಟಿ ಉಂಡು ದಾಲ ಬೋಡಚಿ ನಿಕ್ಲೆ ಎಂಚಿನ ಮನ್ಪೋಲಿ ಪನ್ಪುನ ಬೇರಿಪಟ್ಟದ ಪಾತ್ರ ಹೊನಲ್ಲೇರು ಅಂಚಿಂದ ಒಂಜಿ ಶಕ್ತಿ ತಂಡದ ಅಧ್ಯಕ್ಷರಾದ ಪುನಃ ರಮಣಕ್ಕಾಗಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂದೊಂದಿಲ್ಲ. ಎಂಕಲ ಇಡೀ ತಂಡದ ಮಾರ್ಗದರ್ಶಕರಾದ ಪುನಃ ಅಶೋಕನ್ನೇ ಗೌರವಾಧ್ಯಕ್ಷರಾದ ತಂಡದ ಪ್ರತಿಯೊಂದು ಹಾಗೂ ಹೋಗುನು ರಾತ್ರಿ 12 ಗಂಟೆಗಾಲ ಎಂಕ್ಲೆ ಫೋನ್ ಬಂದು ತೆರಿಪ ಒಂದು ವಿಚಾರಕ್ಕೆ ಏನೊಂದು ಪ್ರೋತ್ಸಾಹ ಬಂದೊಂದು ಪುನಃ ಅಶೋಕನ್ನಗಲ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಗೌರವಿಸಿಕೊಂಡಿಲ್ಲ. ಪ್ರಾಸ್ತಾವಿಕ ಭಾಷಣ ಮಂದಿರ ಬಂದೇರಿ ಭಾಷಣ ಮಂಪುರ ಕಾರ್ಯಕ್ರಮಕ್ಕೆ ವಿಚಾರ ಐತೆ ದಿವ್ಯಜ್ಯೋತಿ 80 ಅಡ್ಡೇಟ್ ಒಂದು ಅಸ್ತಿತ್ವ ಪದೊಂದು ಬೈದೇನೆ 80 ಅಸ್ತಿತ್ವ ಪದೊಂದು ಬೈದೇನೆ ವಾಸು ಪೂಜಾರಿ ನಾರಾಯಣನ್ನಿ ದಿನೇಶನ್ನಿ ಇತ ಅಕುಲ್ಪುರ ದಿನೇಶನ್ನಿ ದೂರಡುಲ್ಲೇರು 2 ಜನ ಕರೀದು ಹೋಗ್ತೇವೆ ಆಡ ಐದು ನಿರಂತರ ಆಟೋಟ ಚಟುವಟಿಕೆ ಮಂದೊಂದು ಬರ್ತದೆ
ವರ ಅಲಕ್ಕ ಕೊಲಪ್ಸಾನ್ ವರ ಅಲಕ್ಕ ಟೀಮ್ ಇಜ್ಜಿ ಮಲ್ಪುರ ಮಠ ಮುಡಿದಿತ್ತನು ಆನೆಲ್ಲ ಅಪ್ಪನೊಂದು ಕಟ್ಟೆ 2004 ನಮ್ಮಲ್ಲಿ ಪಾತನು ದೇವಸ್ಥಾನದ ಅಪ್ಪನ ಕಟ್ಟೆ 2004 ಒಂಜಿ ರಾಜರಾಜೇಶ್ವರ ಅಪ್ಪನ ಸವಾರಿ ಪೇಟ ಸವಾರಿ ಬರಡು ಮನ್ಪುನ ಉದ್ದೇಶ ನಮ್ಮಡ ಬರ್ತದ ದೇವಸ್ಥಾನದ ಪಾತ್ರೆನಾಗ ಫಸ್ಟ್ ಕಟ್ಟೆ ಮನ್ಪುನ ಎಂದಲಿಕ್ಕೆ ಈ ರಾಜರಾಜೇಶ್ವರ ಕಟ್ಟೆಗೆ ದಿವಜ್ಯೋತಿ ಗುಂಡು ದಾತನ ಗೊತ್ತಿಜ್ಜಿ ಅಪ್ಪ ಮನೆಪಂದ ಕೊಲ್ಲರ ಗುರ್ತಿಜರಿ ಟೀಮ್ ಇಜ್ಜಿ ಬಣ್ಣಗಳ ಆ ಕಟ್ಟದೊಂದು ಕಾರ್ಯಕ್ರಮ ಪತ್ತಪ್ಪೆ ಜೋಗುಲು ಸೇರಿದು ಏತು ದೇವರು ಆತ್ಮ ಅಂತೊಂದಿತ್ತ ಅದಕ್ಕೆ ಎತ್ತೊಂಜಿ ನಿರಂತರ ಆಜಿ ವರ್ಷ ಹಿಡಿದು ದಾದನ ಅಪ್ಪೆ ಪ್ರೇರಣನ ಅದು ನನ್ಕೊಂಜಿ ಬೋರ್ಡು ಬಂದ ಉದ್ದೇಶ ಬರ್ತನ ಎಲ್ಲೆಲ್ಲ ಕಾರ್ಯಕ್ರಮ ಮಂತದ್ದು ಬರ್ತದ ಹಿನಿಕ್ ಪೆರಮನೂರು ವಲಯಡ್ ದಿವಜೋತದ ಗುರ್ತೇಜನ್ನ ಪ್ಲೇಯರ್ಲೆಜ್ಜೇರಿ ದಾದ ಗೊತ್ತಿಜ್ಜಿ ನಮ್ಮ ತಂಡದಕ್ಲ ಸಹಕಾರ ಅಂಚೆನೆ ಮೂಲ ಎದುರು ಕುಲ್ದುಪುನಕ್ಲ ದಾನಿನಕ್ಲ ಸಹಕಾರ ವಿಶೇಷವಾದ ರಂಗೋರ್ಪುರ ಮಾರ್ಗದರ್ಶನ ನಿರಂತರವಾದ ನಮ್ಮ ಬೇಲವಂತದ್ದು ಬರುವುದಿಲ್ಲ ಇಂಥ ದಿನಮಟ ಒಂದು 2 ವರ್ಷದ ಮಟ್ಟಿಗೆ 14 ಇಲ್ಲದ 14 ಇಲ್ಲದ ಕಷ್ಟಾಗ ಭಾಗಿಯಾರ ಪ್ರಯತ್ನ ದಿವಜೊತೆ ಕೈದಿರಿ ನಿರಂತರವಾದ ಸೇವಾ ಫಲಕರ್ದು ದಿನಕ್ಕೆ ಒಂಜಿಲ್ ಅದು ಅಡ್ಡಿಲ್ಲ ತಿಂಗಳಿಗೂ ಆ ಇಲ್ಲಡಬಹುದು ಆ ಇಲ್ಲದ ಸ್ಥಿತಿಗತಿ ತೂದು ಬಡತನ ರೇಖೆ ಇಡದಕ್ಕೂ ತಿರುಪುಲ್ಲ ಬಂದಾಂಡ ಅಂಚಿಂದ ಇಲ್ಲನ್ನು ಗುರುತಿಸದು ಐಕ್ ಬೋಡಾಪುರ ನಮರದಾಪುರ ಹೆಲ್ಪುನು 10 ಜನ ಸೇರ್ದು ಡೊನೇಷನ್ ಬಂದ ಕಲೆಕ್ಷನ್ ಒಂದೊಂದಿತ್ತು ಐಕನಮ ಐಕೆ ಬೇತೇನೆ ತಂಡ ಬಂದದು ಆ ಇಲ್ಲಾಗಬಹುದು ಅಂಚಿಂದ ಸ್ಥಿತಿಗತಿ ಇರುವುದೆಂಗಳು ಆ ಇಲ್ಲಕ್ಕೆ ಸಹಾಯ ಮಂತೊಂದು 10 ರೂಪಾಯಿ ಇಲ್ಲು ಮುಟ ಮಂತದ ಒಂಜಿಲ್ಲಕ್ಕೆ 1 ಲಕ್ಷ ಮುಟ ಇಲ್ಲಿ ರಿಪೇರಿ ಮಂತು ಕೊಡ್ತಾ ಕಿನ್ನೆ ಡುಪ್ಪುನ ಒಂಜಿ ಇಲ್ಲಿ ಆ ಬಾಲದ SLC 5ನೇ ಕ್ಲಾಸ್ ಸಾಲ ಕೊಟ್ಟು ಇಲ್ಲಲ್ಲಿ ಕೂದಿತ್ತು ಆ ಪಮ್ಮೇರು ತಿರುಬೈ ಬೊಕ್ಕ ಇಲ್ಲಲ್ಲಿ ಎದುರದ ಬಾಕಿಲೆಜ್ಜಿ ವಿರೋಧ ಬಾಕಿಲೆಜ್ಜಿ ತಂಡ ಸಿಚ್ಚಿ ದಾಳ ವ್ಯವಸ್ಥೆ ಇಚ್ಚಿ ಕರೆಂಟ್ ಇಚ್ಚಿ ಪ್ರತಿ ಒಂಜನ್ನ ದಿವಜೊತೆ ಮಂತು ಕೊಡ್ತು ಆ ಬಾಲದ ಎಜುಕೇಶನ್ ಜವಾಬ್ದಾರನ್ನ ದಿವಜೊತೆ ತೆಗೆದು ಅಲ್ಲಡಿಗೆ ಟ್ಯುಟೋರಿಯಲ್ SLC ಎಕ್ಸಾಮ್ ಕುಲ್ಲ ಟ್ಯೂಷನ್ ಪಾರ್ದು ಅಂಚಿನ ವ್ಯವಸ್ಥೆನ ದಿವಜೊತೆ ಮಂತು ಕೊಡ್ತು ನಿರಂತರವಾದ ಬೇರೆ ಮಂತದ್ದು ಬೇಯ್ತಿದೆ ಐತೆ ನಗಟು ನಮ್ಮ ಜಾಗೆ ಒಂದು ಅನ್ಯ ಧರ್ಮವನ್ನು ಬದಲಾಡಿದ್ದೇನೆ ಜಾಗೆ ತೆಪ್ಪಡುವಂಬನ ವಿಚಾರ ಪ್ರತಿ ದಿವಜದ ಮೆಂಬರ್ಗಳ ಕೈಗತ್ತಂದ್ರೆ ದಿವಜದ ಊರ್ದ ಕೈಗಳು ಉಂಟು ದಯಪಂಡ ಅಲ್ಪೊಂದು ಅಪ್ಪೇನ ಅನ್ನದಾನ ನಿರಂತರವಾದ ಒಂದು ಬೈದ್ರು ಆ ಜಾಗೆ ಪೋಂಡ ನಂಗೆ ಅಸ್ತಿತ್ವ ಇಚ್ಚಿ ಅಲ್ಪ ನಂಗೆ ಕುರು ನಂಚಿನ ವ್ಯವಸ್ಥೆ ಇಚ್ಚಿ ಕಾರ್ಯಕ್ರಮ ಬೇಯಿಚ್ಚಿ ಅಂಚದು ಪುನಗ ಜಾಗೆಯನ್ನು ತೆಪ್ಪಡುವಂಬನ ವಿಚಾರ ನಮ್ಮೊಲೆ ಕೂದು ತೀರ್ಮಾನ ಪುನಗ ಅದು ಶಕ್ತಿ ನಂಗೆ ಉಂಡ ಸಾಹೇಬರಿಗೆ ಏನಾಗ 29 ಲಕ್ಷ ಬಂಡೇರು ಆಚಾರ ಸಂಸ್ಥೆ ಜಾಗೆ ಉಂಟು 29 ಲಕ್ಷ ಉಂಟು ಎಂಜ ಹೋಗು 29 ಲಕ್ಷ ಹೋದ್ರೆ ನಂಗೆ ಪಾತ್ರ ರಾಪುರ ಅದು ಶಕ್ತಿ ದಂಡಗಿಚ್ಚಿ ಆಮೇಲೆ ಅವರ ಕುಂದು ಪಾತ್ರೆಗೆ ಸಾಹೇಬರ ಬಂಡದು ಸಾಹೇಬರು 14 ಲಕ್ಷ ಒಪ್ಪಿಯರು ಅರೆಗೆ ಎಂಕುಲು ಮಂತಿನ ಸೇವಾ ಚಟುವಟಿಕೆ ಪೂರ ತುಂಬದ ಈ ಜಾಗದ ಏರಿಯಾಗಳ ವೈಯಕ್ತಿಕ ಆಗ್ತದೆ ಇದೊಂದು ಸಮಾಜ ಗುಪ್ಪುಂಡು ಅನ್ಯ ಧರ್ಮದ ಎಂಕುಲು ಗುರುತು ಮಾಡಿದ ಮೂಲೆ ಒಂದು ಜಿಲ್ಲದ ಮುಸ್ಲಿಂ ಪುನಗ ಕ್ಯಾನ್ಸರ್ ಅದು ಪುನಗ ನಿರತನ್ಮ ಸಾರ ದಿವಜೊತೆ ಕಲೆಕ್ಷನ್ ಬಂದು ಕೊಡ್ತು ಊರು ಹೋಗಿತ್ತಲ್ಲ ದಿವಜೊತೆ ಜಾತಿ ಧರ್ಮ ತೂ ಅಂತ ಹೆಲ್ಪ್ ಬಂದ್ಬಿಡು ಅಂಜದ ಪುರ ಒಂದು ಪೂರ ಸೇರಿದು ಕೇಂದ್ರ ಪುರಗ ಸಾಹೇಬರ್ಲ 14 ಲಕ್ಷಕ್ಕೆ ಒಪ್ಪಿಯರು ಆಯ್ತಾ ನೆಕ್ಸ್ಟ್ ಚಟುವಟಿಕೆ ಪುರ ನಮ್ಮ ವಕೀಲರು ಶರಣ್ ಮಂತೋದು ಬೈಯರು 8 ಲಕ್ಷ ಅಡ್ವಾನ್ಸ್ ಎಲ್ಲ ಕೊಡು ಅಡ್ವಾನ್ಸ್ ಕೊಡ್ಲಿ ಬಂಡ ತನ್ನಡು ಪುನಃ ಹೆಚ್ಚಿನ ಸಂಖ್ಯೆದ ಮಲ್ಲ ಮಟ್ಟದ ಸಹಕಾರ ಮಂತ್ರಿ ಬುಧರ ಮಂತ್ರಾಗ ಇಚ್ಚಿನ ಪುರ ಹೆಚ್ಚಿನ ಮಟ್ಟದ ತಂಡದ ಸದಸ್ಯರು ಮಲ್ಲ ಪನವ ಕೊರತು ನಂಗೆ ಸಹಕಾರ ಮಂತೊಂದು ಬರ್ತೀರಿ ಇಂಥ ದಿನ ಆ ನಮ್ಮ ತಂಡದ ಪುನಃ ಸದಸ್ಯರ ಯಾವುದು ಶಕ್ತಿ ಆತ್ಮಲ್ಲ ಕಾಸು ಮನ್ಕಾರ ಇಂಥ ದಿನ ನಮ್ಮ ದಾನಿ ನಕಲ ಸಹಕಾರ ಕೇಳಿಗ ಆ ದಾನಿ ನಕಲ ಪೌರನ ವಾರೀತಿ ಪೋಡು ನಮ್ಮ ಒಂಜಿ ಸೋಕುದೊಂದು ಇನ್ವಿಟೇಷನ್ ಮಂತದ ಆ ಇನ್ವಿಟೇಷನ್ ಪ್ರತಿ ಒಂಜಿಲ ದಿವಜೊತಿ ಮಂದಿರ ಬೇಲದ ವಿಚಾರ ತುಪ್ಪದ ಹೆಚ್ಚೆಚ್ಚಿನ ದಿವಜೊತಿ ಮಂತೊಂದು ಬೈದಂದ್ರೆ ಸಮಾಜಕ್ಕೋಸ್ಕರ ದಾದ ಮಂತ್ರಿ ಪನ್ಪರ ವಿಚಾರ ನೀಡಿ ಪಂತ ಅವ್ರು ಪೂರ ಬದೊಂದು ದಾನಿ ನಕಲ ಪೋಯಿ ಐತಾನೆ ಮೊದಲ ಹಂತದ ಕಾರ್ಯಕ್ರಮ ಆಯ್ತಾ ಇನ್ವಿಟೇಷನ್ ಬಿಡುಗಡೆ ಕಾರ್ಯಕ್ರಮ ಇನ್ವಿಟೇಷನ್ ಬಿಡುಗಡೆ ಕಾರ್ಯಕ್ರಮ ಇನ್ನೂ ಮೂರು ಒಂದೊಂದಿಲ್ಲ ಕಟ್ಟದಲ್ಪ ಮನ್ಪೂಡು ನೆನೆದಿತ್ತ ರಡ್ಡದಿಂದ ಬರ್ಸತುನಾಗ ಈ ಇದೇ ಶಿಫ್ಟ್ ಮಂತೀನಿ ಕಾರ್ಯಕ್ರಮ ಅದು ಮೂರು ಒಂದೊಂದಿಲ್ಲ ಬೊಕ್ಕಂಜಿ ವಿಚಾರ ಬಂಡ ದಿವಜ್ಯೋತಿ ಇತ ನಿಕುಲ್ಪುರ ಏನಾರು ಗೆಸ್ಟ್ ನೌಕಲ್ ಅವ್ರು ಮೀಡಿಯಾ ಹೋಗ್ಬರ ವಿಚಾರ ಅವರು ದಿವಜ್ಯೋತಿ ನನ್ನ ಸಮಾಜ ಸೇವೆ ಉಂಟಾ ಉಂಟ ಜಾಗೆ ವಿಧಾನ ಮಾಡೋದು ಖಂಡಿತವಾದ ಹೆಚ್ಚಿ ನಮ್ಮ ದಿವಜ್ಯೋತಿ ಕರೆಕ್ಟ್ ಆದ ಕೇಳಿ ದಿವಜ್ಯೋತಿ ಚಾರಿಟೇಬಲ್ ಟ್ರಸ್ಟ್ ಮಂಪರ ಸಂಸ್ಥೆ ದಿವಜ್ಯೋತಿದ ಒವೇ ಕಾರ್ಯಕ್ರಮಕ್ಕೆ ಸೀಮಿತವಾದ ಸಂಸ್ಥೆ ಐದು ₹1 ದಿವಜ್ಯೋತಿ ಒವೇ ದಿವಜ್ಯೋತಿ ಫಂಡ್ ಯೂಸ್ ಮಾಡ್ಪೂಜಿ ಅವು ಚಾರಿಟೇಬಲ್ ಟ್ರಸ್ಟ್ ಮಂಪರ ವಿಚಾರಣೆ ಬೇತೆ ಐಟ್ ಹೆಂಚಿನ ಬರ್ಕೊಂಡು ಅವು ಸಮಾಜಕ್ಕೆ ಅವನ್ನೆಲ್ಲ ಕಟ್ಟಡ ದೆಪ್ಪೋನ ಜಾಗೆಗೆ ದೆಪ್ಪೋನ ಮಂಪರ ಬಂದಲ್ಲ ನಮ್ಮೂಲೆ ಹಿಡಿಚಿ ಅವು ನೂದೆಗೂ ನೂದು ಅವು ಸಮಾಜ ಸೇವೆಗೆ ಸೀಮಿತವಾದ ಒಂಜಿ ನಮ್ಮ ಚಾರಿಟೇಬಲ್ ಟ್ರಸ್ಟ್ ಐಟ್ ಹೋಗಲ ಮೀಟಿಂಗ್ ಇಜ್ಜಿ ಕಾರ್ಯಕ್ರಮ ಇಜ್ಜಿ ಒರಿಗೋರಿ ಸೇರ್ ಇಜ್ಜಿ ಅಂಜಿನ ಕಂಡೀಷನ್ ಉಪ್ಪು ತಂಡ ಎಂಜಿನ ಒಂಜಿ ವೈಟ್ ಅಂಡ್ ವೈಟ್ ಐಟ್ ಬರ್ಕೊಂಡು ವಾಟ್ಸಪ್ ಕೂಡ ಈಗ ಲಂಚಿನ ಒಂದೊಂದಿಲ್ಲ ಬಂದು ಓಪನ್ ಅಂತ ಐಟು ಪಾತ್ರ ಅವಕಾಶ ಉಂಟು ಪೂರ ಉಂಟು ಅಜ್ಜಾದ
ದೇವಜ್ಯೋತಿ ಎಷ್ಟು ಮನ್ಪುನ ಒಂಜಿ ಸಮಾಜ ಸೇವೆಯಲ್ಲಿ ಖಂಡಿತವಾದ ಉಂಟಾವುದಿ ನೇರದ ಮಲ್ಲ ಮಟ್ಟ ಬಂದದ್ದು ಹೋಗ್ಬೋದು ನಮ್ಮ ಕಟ್ಟಡ ಕಟ್ಟುವ ಜಾಗದಪ್ಪ ಮನ್ಪುರಕ್ಕೆ ಸಮಾಜ ಸೇವೆಗೆ ಹೋಗಿ ತೊಂದರೆ ಇದೆ ಮೇಡಮ್ ಏರ್ಲ ಇನ್ನೇರ್ಲ ಯಾವು ಮುಕ್ಕಳು ಬೇರೆ ಜನಕ್ಕೆ ನಡೆ ಬರ್ಬೇಕು ಜನಕ್ಕೆ ಕಾಸು ಕೊಡ್ದು ಮಾಡೋದು ಅಂಚತ್ತಿ ಚಾರಿಟೇಬಲ್ ಟ್ರಸ್ಟ್ ವಿಚಾರಣೆ ಬೇಕು ಅವು ಸಮಾಜದ ಕಷ್ಟ ಹುಡುಕುನಕ್ಕೆ ಸ್ಪಂದಿಸುವ ತಂಡ ನಮ್ಮ ಇಂದು ನಮ್ಮ ಕೊಂಚ ನೆಲೆಬೋಡು ಗುರುಡು ಸಮಾಜ ಮುಖ್ಯ ಉಂಟೋಡು ನಮ್ಮ ನನ್ನ ಓಮನಗಳು ಕಾರ್ಯಕ್ರಮ ಅನ್ಕೊಂಡು ಜಾಗದ ಅಭಾವ ಹಾಕೊಂಡು ಅದಕ್ಕೋಸ್ಕರ ಇಂಚಿತ ಒಂದು ವಿಚಾರದ ಕೈದ ಕಾರ್ಯಕ್ರಮ ಯಶಸ್ವಿ ಅವಾರ್ಡ್ ಎಂಕುಲು ಏನಿ ಈ ಬಿಡುಗಡೆ ಮಂತರ ಬೇದಿನಕುಲ ವಿಚಾರ ಪಂಡೆ ಸಮಾಜ ಮುಖ್ಯ ಉಪ್ಪು ನಕಲು ಮುಕ್ಕುಲ ಕೈಟೊಂಜಿ ನಮ್ಮ ಈ ಒಂಜಿ ಇನ್ವಿಟೇಷನ್ ಬಿಡುಗಡೆ ಮಂತರ ಒಂಜಿ ಎಂಡಿಂಗ್ ಆತು ಖುಷಿ ಖುಷಿ ಅವಾರ್ಡ್ ಮಂತನ ವಿಚಾರ ಬಾರಿ ಚಿಂತನೆ ಬಂತದ್ದು ಏನೇನ ಪಿದೇದಕ್ಲೇನು ಬಾರಂದ ನಮ್ಮ ಊರದಾಗ್ಲಿಗೆ ಅವಕಾಶ ಕೊಡ್ತು ದಿವ್ಯದ ಬಗ್ಗೆ ತುಪ್ಪು ನಕ್ಲೇನು ಎದ್ದಿದ್ದು ಈ ಕಾರ್ಯಕ್ರಮ ನಮ್ಮ ಮಂದೊಂದಿಲ್ಲ ಅಂಚೆ ಜಾಸ್ತಿ ಪಾತ್ರ ಪೂರ ಪಾತ್ರ ಉಳ್ಳೇರು ಎನ್ನ ಅಪ್ಪಡೆ ಪ್ರಾರ್ಥನೆ ಐತೆ ಎಂಕಲ ಒಂಜಿ ಜಾಗ ಖರೀದಿ ಕಟ್ಟಡದ ನಿಧಿದ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ನಟ್ಟೊಂದು ಸಾಫ್ಟ್ವೇರ್ ನಟ್ಟೊಂದು ಎನ್ನ ಈ ಪಾತ್ರಕ್ಕೆ ಅಂತಿಮ ಚುಕ್ಕೆದಿ ಒಂದಿಲ್ಲ ಮಾತೆರೆಗಳ ವಂದನೆ. ఒక ದಿಶಾನ್ ನಮ್ಮ ಒಂಜಿ ಹೊಸ ಪರಿಚಯ ಚಂದ್ರಸನ್ನ ಯಾಪಲ ಎಂಕುಲೆ ಪಾತ್ರ ಎಂಕುಲೆ ಎದುರು ಬರ್ಪು ಅಂಚಾರ ಬಲ್ಲಿ ಜೋಕುಲೆಗೆ ಅವಕಾಶ ಕೊರಡ ಉದ್ದೇಶ ಒಂದೊಂದು ಜೋಕುಲು ಪಾತ್ರ ಬಂಪನ ವಿಚಾರ ಕೊಡ್ತಾ ನಿಖಲು ಬೇಕಾದ್ರೆ 12 ಹೆಚ್ಚಿಗೆ ದುಪ್ಪಾಯಿ ಪಾತ್ರ ಎತ್ತಿನೆಟ್ಟು ಎತ್ತಿನೆಟ್ಟು ನೆಕ್ಸ್ಟ್ ಕಾರ್ಯಕ್ರಮ ಬಾರಿ ಶೋಕಾದ ಬಂಪೆ ಇತ್ತ ಹಾಗೆ ಇಂಕುಲು ಧನ್ಯವಾದ ಕೊರೋದಿಲ್ಲ ಬಾರಿ ಎದುರು ಬದ್ದದ ಕಾರ್ಯಕ್ರಮ ಬಾರಿ ಪುರುಡು ಅಚ್ಚುಕಟ್ಟಾದ ಮಂತೆ ಇದ ಕಾರ್ಯಕ್ರಮದ ಮುಂದುವರೆದ ಭಾಗವಾದ ನಾನು ಯಾನೇ ಕಂಟಿನ್ಯೂ ಮನ್ಪೋಯ ಮುಂದುವರೆದ ಭಾಗವಾದ ನಮ್ಮ ಲಾಯರ್ ಶರಣಣ್ಣೆ ಎರಡು ಪಾತ್ರ ತಂಡದ ಬಗ್ಗೆ ಪಾತ್ರ ಬಂದು ಕೇಳೋದಿಲ್ಲ. ಈ ಜಾಗದ ರಾಜರಾಜೇಶ್ವರಪ್ಪ ನಿನ್ನೊಂದು ಅಂಚನೆ ಸಿದ್ಧಿವಿನಾಯಕ ನಿನ್ನೊಂದು ಎಂಕಿ ದಿವ್ಯಜ್ಯೋತಿ ಪನ್ಪುನ ಒಂಜಿ ಸಂಸ್ಥೆ ಅವು ಇತ್ತೆ ಅಂದತ್ತು ಎಂಕಲ್ ಎಲ್ಲಿ ಎರ್ದಿಂಚ ಗೊಬ್ಬುನ ಎರ್ದಿಂಚಲ್ಲ ಆ ಗ್ರೌಂಡ್ಗೆ ಬರೋದು ಪತ್ತೊಂದು ಕಂಟಿನ್ಯೂಸ್ ಅದೇನು ಅನ್ನಡವಾದು ಮಾತಾಡಲ್ಲ ಟೀಮ್ದಾಗಲ್ಲ ಟಚ್ ಹಿಡಿತೀನಿ ಅಂಚ ಮುರಣಿ ಬತ್ತದ ಪಂಡೇರು ಇಂಚ ಬರೋಡು ಸ್ಟಾರ್ಟಿಂಗ್ ಪಂದಿತ್ತೇರು ಬತ್ತದ ಎಂಕ್ಲಿಗೆ ಒಂಜಿ ಸಂಸ್ಥೆ ಮಲ್ಪೋಡು ಎಂಕ್ ಭಾರಿ ಖುಷಿ ಆಂಡ ದಯ ಖುಷಿ ಆಗಿನ ಪಂಡ ಈ ಸಂಸ್ಥೆ ಕಂಟಿನ್ಯೂಸ್ ಅದು ಪ್ರತಿ ಒರಿಯಾಗ ತುಲಿ ಅಕ್ಲ ಬೇಲ ಬಿಡ್ದು ಪ್ರತಿ ಒರಿಯನ್ನು ಸೇರ್ಪದು ಪ್ರತಿ ಒಂಜಿ ಕುಟುಂಬಗೆ ಈತ್ ಸಪೋರ್ಟ್ ಮಲ್ತ ಒಂದುಂಡು ಹೆಂಚಿನ ದಾನುಂಡು ಇನ್ನು ಕೊರೊಂದುಂಡು ಯಾನ್ ದಾಯ ಪನ್ಪುನ್ ಪಂಡ ಅಕ್ಲೆಗೆ ನೂದು ಸಮಸ್ಯೆ ಪ್ರತಿ ಒರಿಯಾಗ ಸಮಸ್ಯೆ ಎತ್ತಿನಾನೆ ಪ್ರತಿ ಒಂಜಿ ಇಲ್ಲಾಡು ಅಂಚ ಇತ್ತನಲ್ಲ ಜವನೇರೇನು ಸೇರ್ಪದು ಪ್ರತಿ ಒರೆ ನಡೆ ಪೋದು ಇಂಚೆಂಚ ಈ ಜನಕ್ಲೆಗೆ ಸಹಾಯ ಆವಡು ಪಂಡದಕ್ಕೆ ಏನು ಇರತ್ತ ಫಸ್ಟ್ ಯಾನ ಅಪ್ಪೆ ರಾಜರಾಜೇಶ್ವರಿಡಲ್ಲ ಸಿದ್ಧಿವಿನಾಯಕಡ ಈ ಸಂಸ್ಥೆಯಲ್ಲಿ ಏರ್ಲೋ ಪಡು ಮಹಿಳೆಯರ ಒಡಿ ಮೆಂಬರ್ ಅಕ್ಲೆಗೆ ಆಯುಷ್ಯ ಆರೋಗ್ಯ ಕೊಡ್ದು ಕಾತನಾಡು ಪಂಡದ ಏನು ಪ್ರಾರ್ಥನೆ ಮಲ್ಪೆ ಬೊಕ್ಕ ಕುಡೊಂಜಿ ಈ ಕಟ್ಟಡದ ಬಗ್ಗೆ ಪಂಡೇರು ವೈಕಲ ಮಕ್ಕಳು ಜೈದೇರು ದುಂಬು ನಾನು ಎಂಚಿನ ಅಪ್ಪನ ಪಂಡ ಮಕ್ಕಳು ಮಂತಿನ ಕಾರ್ಯ ಎಂಚಿನಲಾಡು ಆ ಸಿದ್ಧಿವಿನಾಯಕ ಕೈ ಪತ್ತೊಂದೇ ಪೋಂದುಲ್ಲೇರು ಇತ್ತ ಯತಿಶನ್ಯ ಪನ್ನಕ್ಕೆ ಎಂಕ್ಲೆ ಸ್ಟಾರ್ಟಿಂಗ್ ಬಂಗ ಆದಿತ್ತಂಡೆ ದಾಲ ಎಂಚಿನ ಮನ್ಪುಣು ನಿಂಗೆ ಗೊತ್ತಾವಂದು ಜನಾಂಡ ನನ್ನ ಪ್ರತಿ ಒಂಜಿ ಸ್ಟೆಪ್ಪಡ್ ಆ ದೇವೇರೆ ನಿಕ್ಲೆ ಬೋಡಿತನ ತುಲೆ ನಿಕ್ಲ ಸಂಸ್ಥೆ ಎಂಚ ಲಕ್ಕದುಂಟು ನೊಂದು ಬೊಕ್ಕ ಕುಡೊಂಜಿ ಇಂಚಿನ ಸಂಸ್ಥೆ ಪ್ರತಿ ಒಂಜಿ ಊರಿಗೆ ಬೋಡು ದಯಪಂಡ ಕೆಲವಿಲ್ಲಾಡ ಆನಾಂಜೋಕ್ಲುಪ್ಪು ಜೇರೆ ಖಾಲಿ ಪೊನ್ನ ಸಂಸ್ಥೆ ಅಂಚಿನ ವಿಚಾರಡು ಇಂಚಿನ ಸಂಸ್ಥೆ ಎತ್ತಂಡ ಪ್ರತಿ ಒರಿಯಾಗ ದೀಪ ಬೆಳಗಾವ್ನಂಚಿನ ಒಂಜಿ ಶಕ್ತಿ ಗೊರ್ಪುನು ಪಂಡದ್ಯಾನ್ ಎಂಕ ಆ ಒಂಜಿ ಧೈರ್ಯ ಅಂಚಾದ್ಯಾನ್ ಯಾನ್ ಅಕ್ಲ ಪನ್ನಾಲ ಪಂಡೆ ಯಾನ್ ಎಂಚಿನೊಂಡು ಐನ್ ನಿಕ್ಲೆಗೆ ಸಹಾಯ ಮಲ್ಪ ಎಂಡ ಕೊರ್ಪುನದು ఒక ಮಾತ ಮಲಮಲ್ಲ ವ್ಯಕ್ತಿಲು ಅಕ್ಲ ಏರ್ಲ ಬುಡ್ದು ಪಾಡ ದಯಪಂಡ ದಿವ್ಯ ಜ್ಯೋತಿ ಪನ್ಪುನ ಸಂಸ್ಥೆ ಹಿಡ್ದು ಈತ್ನೆಟ ಹಾಳಾತ್ ಜೋಲ ಎಂಚಿನ ಬೇತ ವೈಯಕ್ತಿಕವಾದ ಅಕ್ಲ ಉಲಾಯ್ದವು ಸರಿ ಮಲ್ತೊಂದು ಪೋಡತ್ತಂದೆ ಬೊಕ್ಕ ದಾಲಜಿ ನನ್ನ ತಾಂಡಲ ಈ ಸಂಸ್ಥೆ ಹಿಡ್ದು ಈ ಊರಿಗೂ ಎಂಚು ಸಹಾಯ ಆಪುನತ್ತಂದೆ ಬೊಕ್ಕ ಏನು ಮಹಿಳೆಯರ ದಾದಕ್ಕೆ ಏನೊಂದುಲ್ಲ ಪಂಡ ನಿಕ್ಲ ಏರ್ಲ ಅವ್ರ ಜೋಕುಲು ಮೆಗ್ಗ ಪಲಾಯನಕ್ಲ ಆಯ್ನಾತ್ ಈ ಸಂಸ್ಥೆಗೆ ಕೂಡ ಸೇರ ತೂಲೆ ದಯಪಂಡ ಅಕ್ಲೇರ್ದೆಲ್ಲ ನಿಕ್ಲೆಗೆ ಸಹಾಯ ಆಪುನತ್ತಂದೆ ಏರ್ಲ ಸಾದಿಗೆ ಬೂರಾಯರು ಪಂಡದ್ಯಾನ್ ಎನ್ನದು ಒಂಜಿ ರಡ್ಡು ಪಾತೆರನ್ನು ಇತ್ತ ಮುಗಿತೊಂದುಲ್ಲ ಬಾರಿ ಶೋಕದ ಇತನಡಿ ಕೊರಿಯರು ದಯಪಂಡ ಆರು ಎಲ್ಲೆಡೆ ದಿವಜ್ಯೋತಿನು ತೂತಿನಾರು ಧನ್ಯವಾದ ಶರಣಣ್ಣ ಇತ್ತ ತುಂಬಗ ನಮ್ಮ ಮಾತಾರನ ಮೋಕ್ಯದ ವೇಕನ್ನೆ ಎರಡು ಪಾತೆರ ತಂಡದ ಬಗ್ಗೆ ಪಾತೆರಡು ಒಂದು ಬಣ್ಣದಲ್ಲ. ಓಂ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವರು ನಿಂತೊಂದು ದಿವ್ಯ ಜ್ಯೋತಿ ಪಂಡಿತವಸು ಇಂದು ಎಂಕ್ಲೆಗೆ ಇತ್ಯದ ಪೊಲಬತ್ತು ಎಂಕ್ಲನ ಎಲ್ಲಿ ಅರ್ಧದನೇ ಪೊಲಪು ಒಂಜಿಮೇಟ್ ಎಂಗ್ಲ ಚಿಕ್ಕಪ್ಪನ ಇಲ್ಲು ವಾಸಣ್ಣನ ಅಲ್ಪ ಮಾತ ಜೋಕ್ಲಿನ
ಕ್ರಿಕೆಟ್ ಗೊಬ್ಬನೇ ಕಾವದಪಡು ಕ್ಯಾರಮ್ ಗೊಬ್ಬನ ಅರೆಕಲ್ಲಾಡು ಕ್ರಿಕೆಟ್ ಗೊಬ್ಬಿಂಡ ಮರಿಯಲನಗ ಇಲ್ಲಲು ಕ್ಯಾರಮ್ ಗೊಬ್ಬವನ ಅವು ಚಿಕ್ಕಪ್ಪ ಗೊಂಜಿ ಬಾರಿ ಮಲ್ಲ ಇಂದ ಐತೊಟ್ಟಿಗೆ ನಾರಾಯಣನ್ನೇ ನೆರೆಕರಿತಕ್ಲ ಇದ್ದದ್ದು ಜೋಕ್ಲಿನ ಪೂರ ಎಂಕ್ಲೆಗೆ ಆಜಿ ವರ್ಷ 7 ವರ್ಷದ ಪೊರ್ತುಗು ಈ ಪೊರ್ತು ಗೊಬ್ಬೆರೆ ಗಾನಾಗ ಇಂದು ದಿವ್ಯ ಜ್ಯೋತಿ ಮುಲ್ಪ ಇತ್ತು ನನಗ ತೀರ್ಥಗ ಆಮೆಗೆ ಶ್ರಮಿಕ ಎಂಬೇರು ಎಂಕ್ಲೆಗೆ 2 ವರ್ಷ ಮಲ್ಲ ಮುಕ್ಕಲು ಮಿತ್ತದ ಇಲ್ಲಿ ಈ ಗುಡ್ಡೆಡ್ದು ತೀರ್ಥ ಜಾತಿ ಒಂದು ಬತ್ತದು ಮುಲ್ಪನೆ ಗೊಬ್ಬಡು ಚಂದ್ರ ಸೇರ್ಲ ಗೊಬ್ಬಡು ಮುಲ್ಪನೆ ಎಂಕುಲು ಮಿತ್ತದ ತೀರ್ಥ ಜಾತಿ ಈಮೇಕಲ ಗೊಬ್ಬಡು ಮುಲ್ಪನೆ ಅಂಡ ಒಂಜಿ ಟೈಮ್ ಇಂಚ ಪಂಡ ಶ್ರಮಿಕದ ಕುಲ್ಲ ಮೂಲ ಬತ್ತದು ಗೊಬ್ಬುನಂಚಿನ ಪರಿಸ್ಥಿತಿ ಇತ್ತು ಇತ್ತೆ ಅವನಿಗಾರು ಇಜ್ಜಿರು ವಿಜಯ್ ದೇವಡಿಗ ಅತನಗ ಭವಿಷ್ಯದ ಅಶೋಕನ್ನೇ ಹರಿಶನ್ನನ ಕುಲ ಆಗಮೇಟ್ ಗೊಬ್ಬುದಿನ ಅಶೋಕನ್ನೇ ಈ ಗ್ರೌಂಡ್ ಡೇ ಗೊಬ್ಬುದಿನಾರು ಎಂಕುಲು ತೂತಿನ ಮಲ್ಲ ಬೌಲರ್ ಆರು ಕ್ರಿಕೆಟ್ನ ಆತು ಇನ್ನು ಮಲ್ತದು ದಿವ್ಯ ಜ್ಯೋತಿನ ಎಡ್ಡೆ ರೀತಿಡು ದಿವ್ಯ ಜ್ಯೋತಿ ಬಣ್ಣಗ ಶಬರಿಮಲೆತ ದಿವ್ಯ ಜ್ಯೋತಿದ ಪುದರಡೆ ದೀತಿನ ಹೆಚ್ಚಿನ ಕುಲ್ ಬಣ್ಣಗ ಮುಲ್ಪ ಶಬರಿಮಲೆತ ವ್ರತ ಬತ್ತದು ಎಂಗ್ಲ ನೆನೆಪುಡು ಮಾತೇರ್ಲ ಸಸ್ಯನಕ್ಲೆ ಗೊತ್ತುಪುಂಡು ಅನ್ನನಕುಲ ಅನ್ನ ರಡ್ಡಿ ಅನ್ನನಕುಲ್ಲ ಮುಲ್ಪ ಎಂಚ ಮಲ್ದೇರ್ ಪಂಡದು ಎಂಕ್ಲೆಗೆ ಒಂಜಿ ದಿವ್ಯ ಜ್ಯೋತಿ ಬೆಳವಣಿಗೆ ಒಂದು ಬಂದಾಗ ಇತ್ತೆ ಹೊಸ ಜವನಿ ಯತೀಶ್ ಪನ್ಲಕ್ಕನೆ ಹೊರ ಟೋಟಲಿ ದಿವ್ಯ ಜ್ಯೋತಿ ಬಂದು ಆಪನ ಸ್ಥಿತಿ ಡುಪ್ಪನಕ್ಕೆಲ್ಲ ಮುಕ್ಕಲು ಮಾತ ಸೇರ್ದು ಪಿರ ಪೊಂಜೋಲಿನ ಶಕ್ತಿನ ಸೇರ್ಪದು ದಿವ್ಯ ಜ್ಯೋತಿನ ಬೆಳವಣಿಗೆ ಮಲ್ತೊಂದುಲ್ಲೇರು ಪ್ರತಿ ಊರಿನ ಅಶಕ್ತಿರ್ನ ಕಷ್ಟಗಾವೊಂದುಲ್ಲೇರು ಊರ್ದ ಕೊಳಚೆ ನೀರಾದುಪ್ಪಡು ಕಜವು ಕಡ್ಡಿಲಿನ ದುಪ್ಪು ನಂಚಿನವಡು ಓಲ ಒಂಜಿ ಎಜಿಟೇಷನ್ ದೀವಂದೆ ಬೇಲೆಗೆ ಜೊತೊಂದುಲ್ಲೇರು ಊರುದ ಬೆಳವಣಿಗೆ ಇಡ್ಲ ಪಾಲ್ಗೆ ತೊಂದುಲ್ಲೇರು ಈವನ್ ಒಂಜೊಂಜಿ ಫ್ಲಾಟ್ ದಕ್ಕಲು ಕೊಳಕ್ಕೆ ನೀರನ್ನು ಪೂರ ಬುಡ್ದು ಪುನಗಲ ಐತ ವಿರುದ್ಧ ಪ್ರತಿಭಟನೆ ಮಲ್ತದೆ ಐಕ್ ವ್ಯವಸ್ಥಿತವಾದ ಎಂಚಬೋಡು ಅಂಚೆನೆ ಊರಿಗೂ ಪರ್ಪುನ ನೀರದ ಬಂಗಾನಗಲ ಪಂಚಾಯಿತಿಗೂ ಪೋದು ಬೇಕನ್ನ ಇಂಚಿಂಚ ಪಾತಿಯರ್ಗ ಅದನ್ನ ಚಂದ್ರಸೇರಿನಲ್ಲಿ ಎತ್ತೊಂದು ಒಂದು ಒಲ್ಪ ದಾದ ಪ್ರಯೋಜನ ದೊಪ್ಪರೆ ಸಾಧ್ಯ ಉಂಡು ಅಲ್ಪ ಪೂರ ಊರುಗಾಪನ ಪ್ರಯೋಜನಗೋಸ್ಕರ ದಿವ್ಯ ಜ್ಯೋತಕಲು ಬುಳಚಿಲ್ಡ್ ಜಿಂಜ ಬೇಲೆ ಮಂತನಲ್ಲಿದೆ ಆ ಪೊರ್ತುಗು ನಮಲ ಅಕ್ಕಲ್ನ ಪಿರ ಹೊಡಿತದು ಆ ಸಂಸ್ಥೆ ಬುಳಿವಡು ಅಕ್ಕಲೆಗೆಲ್ಲ ಒಂಜಿ ನಿಲೆ ಬೋಡು ನಿರಂತರ ಓಲಾ ಕುಲ್ದು ಏರನ ಬಾಕಿಲ್ಡ ಐತದ ಪಿರೊಂಜ ಇಂದು ಇತ್ತದ ಯಾನ್ ಎಕಡೋರ ಪಂಡೆ ಐತೆ ನಾರಾಯಣನ್ ಯತೀಶಿಡ ಪಂಡೆ ನಾರಾಯಣನ್ ಈ ಪೊರ್ತುಡು ಜೀವಂತ ಇದ್ದು ಪಂತ್ವೇರು ಇನ್ನೆತ್ತ ಈ ಇಲ್ಲದ ಮಾಲಿಗೆ ದಿವ್ಯ ಜ್ಯೋತಿದಾಗಲೇ ಉಪ್ಪಟ ನಿರಂತರ ಅಂದೆ ಅಂಚಿನ ಒಂಜಿ ಮನಸ್ಸದ ನಾರಾಯಣನ್ನೇ ಎಂಕ್ಲೆಗೆ ಪಂಡಗ ನಾರಾಯಣನ್ನೇ ಪಂಡಗ ದೇವಸ್ಥಾನ ಸೊನ್ಪತ್ತ ಒರಂಬಡು ಬ್ರಹ್ಮಕಲಸ ಆತನಂಡ ಸೊನ್ಪತ್ತ ಎನ್ಮದ ಪೊರ್ತುಗು ಪೂರ ನಿರಂತರ ಅದು ಎಂಡಾದನಗ ಎದುರುಗು ದೇವಿನ ಒಂಜಿ ಸಿಂಹದ ಮಿತ್ತು ಕೊಲ್ದುಪು ನಂಚಿನ ದೇವಿನ ವಿಗ್ರಹ ಮಲ್ಪಣ ಉಮೇಶ್ ಬೋಲಡ ಪೋದಕಿಯನ್ನಾಗ ಅಪಗ 21,000 ಆಪುಂಡು ಪಂಡೇರಿ ಅಪಗ ನಾರಾಯಣನ್ನೇ ಪಂಡೇರಿ ಅವು ಕೆಲಸ ಇಂಚಿನೊಂಡಲ್ಲ ಯಾನ್ ಕೊಡ್ದು ಆ ಪೊರ್ತುಡು ಸೊನ್ಪತ್ತ ಎನ್ಮದ ಪೊರ್ತುಡು 25,000 ರೂಪಾಯಿ ಕೊಡ್ದು ದೇವಸ್ಥಾನಕ್ಕೆ ಅಂಚಿನ ನಾರಾಯಣನ್ನೇ ಅಂಚಾದ ಅರೇನ ಯಾಪಲ ಸ್ಮರಣೆ ಮನ್ಪುಡು ಈ ದಿವ್ಯ ಜ್ಯೋತಿದ ನಿರಂತರವಾದ ಬೆಳವಣಿಗೆ ಇತ್ತಿನಂಡ ವಾಸನ್ನೇ ನಾರಾಯಣನ್ನೇ ಅತನ ದಿನೇಶನ್ನೇ ಪಂಡೇರಿ ಮುಕ್ಕಲ್ನ ಪೂರ ಎಡ್ಡೆ ಮನಸ್ಸಿಡು ದಿವ್ಯ ಜ್ಯೋತಿ ನನಾತ್ ದುಮ್ಮು ಬರುಡು ಅಕಲ್ನ ಸ್ವಂತ ಕಟ್ಟಡ ಅಕಲು ನಿಲೆಯಾದು ಅಕಲ್ನ ಕಾರ್ಯಕ್ರಮ ಪೂರ ಅವೇ ಕಟ್ಟಡಾದು ಐಟ್ ನಮ್ಮ ಮಾತೆರ್ಲ ಪಾಲ್ಗೆ ತೊಂದು ಎಡ್ಡೆ ಪುನು ಬೈಕ್ಗ ಪಣ್ಣದು ಈ ಪೊರ್ತುಡು ಎಂಕ್ ಅವಕಾಶ ಕೊರ್ನೇಕ್ ದಿವ್ಯ ಜ್ಯೋತ ಮಾತ ಸದಸ್ಯರಿಗೆಲ್ಲ ಒಂದನೆ ಮಂತಂದು ಎನ್ನ ಪಾತ್ರ ಚುಕ್ಕಿದೆ. ಧನ್ಯವಾದ ವೇಕನ್ನ ಎಗಾನು ವೇಕನ್ನನು ಸ್ವಾಗತ ಮನ್ಪುನನೆ ಪಂಡೆ ವೇಕನ್ನಗ್ ದಿವ್ಯ ಜ್ಯೋತಿದ ಯಜ್ಞ ಪಿಲ್ಲ ಪೂರ ಗೊತ್ತುಂಡು ಪಂಡದು ಅರ್ನ ಪಾತೆರಡ್ಲವನು ಆರು ಪ್ರೂಫ್ ಮಂತೇರು ಪ್ರತಿಯೊಂಜಿನ ವಿಚಾರ ಗೊತ್ತುಂಡು ಯಾನ್ ಗೊಬ್ಬುದಿನ ವಿಚಾರ ದಿವ್ಯ ಜ್ಯೋತಿದೊಟ್ಟಿಗೆ ಪಂಡದು. ಧನ್ಯವಾದ ವೇಕನ್ನ ಇತ್ತ ನಮ್ಮ ಮೋಕೆದ ಪ್ರವೀಣನ್ನೇ ರಡ್ಡು ಪಾತೆರ ಶ್ರೀರಾಮ್ ನಾನು ಪಾತೆರ್ನ ಎತ್ತು ಅಲ್ಲ ಇನಿ ಮುಕ್ಕಳ ಪಾತೆರ್ಲೆ ಪನ್ನೇಕ್ ಇಜಿನಕ್ಕೆ ನಾನು ಮೈಕೋಡು ಪಾತೆರ್ಡು ಬಾರಿ ಪಿರಾಯನು ಈ ನಮ್ಮ ಮಾಗನದ ಮಾತ ದೇವರ್ನ ಪಾದ ಗಡ್ಡಬುರೊಂದು ವೇದಿಕೆಡು ಇತ್ತನ ಮಾತ ಪ್ರಮುಖರ ಎದುರು ಸೇರಿದ ನಂಚಿನ ಮಾತ ಮಹಿಳಾ ವಿಭಾಗದ ಅಂಜನೆ ನಮ್ಮ ಪುರುಷೋತ್ತಮ ಮೇರ್ಲೇರು ಮೇರ್ನೆಲ್ಲ ಪಾತೆರ ನೀಡಿದ ಸ್ವಾಗತ ಮಂತೊಂದು ಹಾಟಿದ ತಿಂಗಳು ಬಾರಿ ಶೋಕದೊಂದು ಇಲ್ಲೇ ನಮ್ಮ ಕಾರ್ಯಕ್ರಮ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಬಕ್ಕ ಮಹಿಳಾ ವಿಭಾಗ ಬಂದು ಎಂಗ್ಲ ವಿಶ್ವ ಹಿಂದೂ ಪರಿಷತ್ತುಡು ಒಂಜಿ ಹಿಂದೂ ಉಂಡು ವಿಶ್ವ ಹಿಂದೂ ಪರಿಷತ್ತುಡು ಐದು ಹಿರಿಯ ಬಂದಿತ್ತಂದ್ರೆ ವಿಶ್ವ ಹಿಂದೂ ಪರಿಷತ್ತು ಐದು ಜವನಿ ಬಂದಿತ್ತನ ಬಜರಂಗದಲ್ಲ ಒಂಜಿ ಪೊಂಜನಕಲು ಪ್ರಾಯದಾಕಲು ಇತ್ತನ ಮಾತ್ರ ಮಂಡಳಿ ಪೊಂಜನ ಜೋಗುಲಿತ್ತಂದ್ರೆ ದುರ್ಗಾವಾಹಿನಿ ಪರಿಪೂರ್ಣ ವೈನ ಸಂಘಟನೆ ಮನ್ಪ ಅಂಜನೆ
ನಮ್ಮ ಮಹಿಳಾ ಅಂದಲ್ಲ ನಿಗಳ ದೀವಜ್ಯೋತಿ ಕ್ರಿಕೆಟರ್ಸ್ಲ ಒಂಜಿ ಪರಿಪೂರ್ಣವಾಯಿನ ಒಂಜಿ ಸಂಘಟನೆ ನಿಕಲ್ನ ಒಂಜಿ ಅಂಚೆ ಅದು ಪುನಃ ನೀ ಹಾಟಿದ ತಿಂಗಳು ನಂಗೆ ಭಾರಿ ಕಷ್ಟದ ತಿಂಗಳು ನಮ್ಮ ಪನ್ಪ ದಯಪನ್ನಾಗ ದುಂಬುದ ಕಾಲ ನಂಗೆ ಕಷ್ಟ ಬರ್ಸದ ಪೋಡಿಗೆ ಭಯಭಕ್ತಿ ಇತ್ತಂಡು ದಯಪನ್ನಾಗ ಪೋಯರ ನಂಗೆ ಸಾದಿ ದೇವಸ್ಥೆ ಪೂರ ಇಜ್ಜಂದೆ ಕಂಡದ ಪುನೀಟು ಪೋಪುನಿ ನೀರು ಪೋಪುನ ತೋಡು ಪೋಪುನ ಕಾಲ ಇತ್ತಂಡು ಇನ್ನು ಪೂರ ನಂಗೆ ಮಾರ್ಗ ಅದು ಶೋಕದ ನಂಗೆ ವ್ಯವಸ್ಥೆ ಉಂಟು ಆಟಿಯಪ್ಪ ಸೋನಯಪ್ಪ ಅಂದಿತ್ತೆ ನಂಗೆ ಗೊತ್ತಾಪುಜಿ ಅಂಚೆ ಅದು ಪುನಃ ದುಂಬುದ ಕಾಲೋಡು ಪೋಡಿಗೆ ಎತ್ತಂಡು ಇಲ್ಲಲ್ಲಿ ಒಂಜಿಲಲ್ಲ ಆಜಿ ಜನರು ಜಾಸ್ತಿ ಜೋಕುಳು ಅಂಚೆ ಅದು ಪುನಃ ಜೋಕುಲ ಪೋಡಿಗೆ ಮಣ್ಣದ ಗೋಡೆ ಇನ್ನು ಮಾತ ಕಾಲ ಬದಲಾವಣೆ ಅದು ಆಟಿ ತಿಂಗೋಲ ನಂಗೆ ಜನಕ್ಲೆಗೆ ಪುರ್ಸೊತ್ತು ಪೂಜಿ ಅದೆಲ್ಲ ಆಟಿಡ್ಲ ಕೂಟ ಬಂದ್ಪಡು ಪೂನು ಅಂಚೆನಿ ದೀವಜ್ಯೋತಿ ಕ್ರಿಕೆಟರ್ಸ್ ತಗೊಳ್ಳಿ ಇನಿ ನಮಗೆ ಆಟಿಡ್ ಒಂಜಿ ನಮಗೆ ಶೋಕದ ಕಾರ್ಯಕ್ರಮ ಆಮಂತ್ರಣ ಬಿಡುಗಡೆ ದೀತೇರಿ ಭಾರಿ ಶೋಕದ ಕಾರ್ಯಕ್ರಮ ನಮ್ಮ ಯಾಪಲ ಒಂದು ಯುವಕ ಮಂಡಲ ನಮ್ಮ ಸರ್ವೆ ಮನ್ಪುಗ ಏತು ಯುವಕ ಮಂಡಲ ಉಂಡು ಏತು ವ್ಯಾಯಾಮ ಶಾಲೆ ಉಂಡು ಒಂದು ದಯಪನ್ನಾಗ ಮುಕ್ಲ ಒಂಜಿ ಸಾಧನೆ ನಮ್ಮ ಮೆಚ್ಚೋಡು ದಯಪನ್ನಾಗ ಒಂಜಿ ಎಲ್ಲಿಯ ಟೀಮ್ಗೆ ಒಂಜಿ ಎಂದು ಅವು ಜಾಗೆತಿ ಕೊಡು ಬಂದಿದ್ದ ಸ್ವಂತ ಕಾಸನ್ನು ಬೆಗರನ್ನು ದೀದಾಕಲು ಆ ಕಾಸು ಜಾಗೆದಿತ್ತೇರಿ ಆ ಜಾಗೆ ದೆತ್ತದೇ ಸ್ವಂತ ಕಟ್ಟುಣಿ ನಾವು ಬೇತೆ ದಿಕ್ಕಡು ತೂಪ ನಮ್ಮ ಗೌರ್ಮೆಂಟ್ ಜಾಗೆ ದೆತ್ತು ಕಟ್ಟುನಿ ಕಟ್ಟದ ಪೂರ ಬಿಲ್ಡಿಂಗ್ ಅನ್ನಾಗ 4 ಜನರ ಮಿನಿಸ್ಟ್ರ ಪಂಚಾಯತ್ಗಳ ನಿಷ್ಟ್ರ ಜನಕುಲ ನಿಷ್ಟ್ರ ನಿರಗಟದರ್ಗಳ ನಿಷ್ಟ್ರ ಒಂದು ಆ ಮಗನ ಕೆಲಸ ಮಕ್ಕಳ ದಯ ಬಂದಾಗ ಯಾಪಲ ಪನೋಲ್ ನಂಗೆ ದಯ ಸ್ವಂತ ಕಾಸು ಜಾಗೆ ದೆತ್ತೊಂದು ಮಕ್ಕಳು ಬಿಲ್ಡಿಂಗ್ ಕಟ್ಟುನಿ ಅಂಚೆ ಅದು ಪುನಃ ನಾವು ಮಾತ್ರ ನೇಕ್ ನಮ್ಮ ಏತು ನಂಗೆ ಸಾಕಾರ ಹಾಕೊಂಡ ಏತು ನೇಕ್ ಸಪೋರ್ಟ್ ಮಂಪುಡ ಮನ್ಪೊಡೆ ಹಾಕೊಂಡು ದಯ ಬಂದಾಗ ಎಡ್ಡೆ ಕಾರ್ಯಕ್ರಮ ದಯ ಬಂದಾಗ ನಿರಂತರವಾದ ಸಮಾಜಡು ನಮ್ಮ ತಗೊಂದಿಲ್ಲ ಎಷ್ಟೋ ಜನ ಕಷ್ಟಡ್ಲೇರು ಏರ್ಲು ಉಪ್ಪೆರ ಬಲ್ಲಿ ಕಷ್ಟ ಬರ್ರೆ ಬಲ್ಲಿ ಅಲ್ಲ ಪ್ರತಿವರೆಗೆ ಗುರ್ತಿಸವಿರುತ್ತೆ ಅವು ನಂಗೆ ಮಲ್ಲ ಯೋಗ ದಯ ಬಂದಾಗ ಆ ಭಾಗ್ಯ ಏರೆಗಳ ತಿಗುಜಿ ಜನಗಳು ಮೊಬೈಲ್ ತೂಪೇರು ಒಂಜಿಗಳಿಗೆ ಅಂಚಿ ಬೋಪುಂಡು ಇಂಚಿ ಬರ್ಕೊಂಡು ತೂಪೇರು ಅಂದ್ರೆ ನಮ್ಮ ಪ್ರತಿವರಿಯನ್ನು ಗುರುತಿಸೋದು ನಮ್ಮ ಮಕ್ಕಳಿಗೆ ದಾಲ ನಮ್ಮ ಇತ್ತೆ ಪನ್ಪುನಿ ದೀವಜ್ಯೋತಿರದಲ್ಲ ಮಲ್ಲದಲ್ಲ ಬಿಸ್ನೆಸ್ ತಗೊಳ್ಳಲ್ಲ ಎಲ್ಲೆಲ್ಲೇ ಬೇಲೆ ಮನ್ಪುನ ಕುಳುಪುನಿ ಆಂಡಲ ಹಾಕಲಾಗ ಆ ಕುರುಪಿನ ಮನಸ್ಸುಂಡು ಹಾಕ್ಲಿಕ್ಕೆ ಹಿಂಗೆ ಕೊರಡು ಬಂದು ಇನ್ನು ಇಲ್ಲ 2 ಜನನ ಗುರುತಿಸೋದು ಹಾಕ್ಲಿರ ಸಾಕಾರ ಮಂದಿರು ಅಂಚದು ಪುನಃ ಎಡ್ಡೆ ಕಾರ್ಯಕ್ರಮ ಯಾಪೋಗ್ಲ ವಿಶ್ವ ಹಿಂದೂ ಪರಿಷತ್ ಅವಡು ಎಂಕುಲಾಡು ನಮ್ಮ ಅವರು ಪೂರೇರ ಎಂಕುಲು ಈ ಒಂಜಿ ನಿಕ್ಲೊಟ್ಟಿಗೆ ಹೆಂಗೆ ಉಲ್ಲ ನೀಕ ನೇಕ ದಾಲ ನಿಕ್ಲು ಪಂಡ್ರೆ ಅನೊಂಜಿ ಪಂಡ್ರೆ ಹೆಜ್ಜಿ ಮಾತ ಸುಮಾರು ಜನತೆ ಹೆಂಗೆ ಕೇರ್ನಾಕುಲ್ಲ ಪಂಡೇರು ಎಡ್ಡೆ ಒಂದು ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ನಿರಂತರವಾದ ಮಂದೊಂದುಲ್ಲೇರು ಬಂದು ಎಂಗಳು ಪೂರ ನಿಕ್ಲೊಟ್ಟಿಗೆ ಉಲ್ಲ ಪನ್ನೊಂದು ಎಂಕಿ 2 ಪಾತ್ರ ಅವಕಾಶ ಕೊರನಿಗೆ ಧನ್ಯವಾದ ಪ್ರವೀಣಣ್ಣ ಬಾರಿ ಶೋಕದ ಮುದಿಪೀರ್ನ ತಂಡದ ಬಗ್ಗೆ ಬಾರಿ ಶೋಕು ಪಾತಿರ್ದೇರಿ ಬೊಕಾರ ಪಂಡೇರು ಮೈಕ ಪತ್ತರ ಗೊತ್ತಿಜಿಂದ ಪೊಕ್ಕಡೆ ಯಾನೆ ಎಲ್ಲಿ ಪುನಃ ತೂತಾರೆ ಮಾರ್ಗಡು ಕುಲ್ದು ಮೈಕ ಬತ್ತದ ಪಾತಿರ್ನ ತೊಕೊಟ್ಟು ಅಂಚಾದ ಶೋಕು ಪಾತಿರ್ ಬೇರಾರು ದುಂಬಗ ನಮ್ಮಂಜಿ ಆಮಂತ್ರಣ ಪತ್ರದ ಬಿಡುಗಡೆ ಕಾರ್ಯಕ್ರಮ ಮನ್ಪುಗ ಮಾತೆರ್ಲ ಲಕುದುಂತುದು ಇಂಕುಲ್ದಲ ವಿಶೇಷವಾದುದಲ್ಲ ಮಂತಿದಿಜ ಆಮಂತ್ರಣ ಪತ್ರದ ಬಿಡುಗಡೆ ಪಂಡದು ಎಲ್ಲೆ ಮಟ್ಟೆಡು ಆಮಂತ್ರಣ ಬಿಡುಗಡೆ ಕಾರ್ಯಕ್ರಮ ಅಂತ ಅದೊಟ್ಟಿಗೆ ಇನಿತ ವಿಶೇಷ ಕಾರ್ಯಕ್ರಮದಾದ ಬಂಡ ಈ ಕಾರ್ಯಕ್ರಮದೊಟ್ಟಿಗೆನೆ ರಡ್ಡು ಮೂಜಿ ಪಾಪದಿಲ್ಲದ ಬೇನೆಗ್ ಸ್ಪಂದಿಸರ ದಿವಜ್ಯೋತಿ ಶಕ್ತಿ ಮೀರಿದ ಪ್ರಯತ್ನ ಪೈದಿನ ಆಯ್ತಾ ಒಂಜಿ ಪೊನ್ನನ ಪುದಾರು ದೀಕ್ಷಾ ಈ ಪೊಂದನ ಬಗ್ಗೆ ನಿಕ್ಲಿ ಗೊತ್ತುಂಡು ಸಡನ್ ಅದು ಹುಷಾರಜ್ಜಂದ ಬೂರ್ನ ಬಾಲ ನಿರಂತರವಾದ ಅಜ್ಜನ ಬುರ್ದುಗೊಲಿಡು ಚಾಕಿರ್ ಮಂದೊಂತಿನ ಬಾಲ ಆಯ್ತಾ ವಿಚಾರಣ ಎಂಗ್ಲ ಪುಷ್ಪನ್ನೇ ಚಂದ್ರಸನ ನಕಲು ಪೂರ ಸೇರಿದು ಆ ಬಾಲಿನ ಬದುಕಾಯರ ಶಕ್ತಿ ಮೀರಿದ ಪ್ರಯತ್ನ ಬರೋದಿಲ್ಲ ಆ ಪೊಣ್ಣಾನು ಆಯ್ತೊಟ್ಟಿಗೆ ನಂಗೆ ಕೊಂಚ ಮನವಿ ಬತ್ತಂಡು ನಿಕುಲು ಸಮಾಜಕ್ಕೆ ಈತ ಬೇಲೆ ಮಂತೊಂದುಲ್ಲಾರು ಆ ಪೊಣ್ಣಗಲ ನಿಖಿಲಿಡ್ದಾತ ನಂಜಿ ಹೆಲ್ಪ್ ಮನ್ಪಲ ಮಂಪನ ವಿಚಾರಣೆ ತೆರಿಪನಾಗ ವಿಶೇಷವಾದ ದಿವ್ಯಜ್ಯೋತಿ ತಿಂಗೊಲಗು ಒಂಜಿ ಫಂಡ್ ಮಾತ್ರ ಕೊರ್ಪುನ ಶಕ್ತಿ ಉಪ್ಪುನು ಇಂಥ ದಿನ ಅವು ಆಲ್ರೆಡಿ ಕೊಡ್ದಾತ್ ನಮ್ಮ ಆಯ್ತಾ ಇಲ್ಲದಾಕುಲು ಬೈದೇರಿ ಬಾಲೆಲ್ಲ ಆಮೇಲೆ ಒಂಜಿ ಕ್ಯಾನ್ಸರ್ ಪೇಷಂಟ್ಗೆ ಲಕ್ಷ್ಮೀಗುಡ್ಡೆಡು ಪೋಯಿನ ವಾರಡ್ ನಮ್ಮ ಒಂಜಿ ಎಲ್ಲೆ ಮಟ್ಟದ ಪನವು ಕೊರದು ಬತ್ತಿತ್ತ ನಮ್ಮ ತಿಂಗೊಲ್ದ ಕಾರ್ಯಕ್ರಮ ಮುಗಿದಿತ್ತಂಡು ಐದು ಬೊಕ್ಕ ರಡ್ಡಿ ವಿಚಾರ ನಂಗೆ ಬತ್ತಂಡು ಒಂಜಿ ದೀಕ್ಷಾನ ಬೊಕೊಂಜಿ ಅವಿನಾಶ್ ಆತ ಅವಿ ಆರ್ಲ ಒಂಜಿ ಮರಡ್ದು ಬುಡ್ದು ತೀರ್ಪೋಯಿನಿ ಒಂಜಿ ತಿಂಗಳು ಹುಷಾರು ಜಂದಿತ್ತೇರಿ
ಅರ್ಧ ಪಕ್ಕ ದೇವೇರ್ನ ಪಾದ ಸೇರಿಯರು ಅರ್ನ ವಿಚಾರಲ ನಂಗೆ ಗೊತ್ತಿತ್ತರು ಒಂಜಿ ಆಜಿ ತಿಂಗೊಲ್ದ ಬಾಲ ಎಲ್ಲೆ ಪ್ರಾಯದ ಒಂಜಿ ಅರ್ನ ಬುಡದಿ ಆ ವಿಚಾರಲ ಗೊತ್ತಾದ ಆ ಬಾಲದ ಪುದರಡ್ಲ ದಾದಾಲ್ನ ದೀಕ ಅಮೌಂಟ್ ಒಂಜಿ ದೀಕ ಮಂಪನ ವಿಚಾರನು ಆ ರಡ್ಡು ಕಾರ್ಯಕ್ರಮಲ ಇನಿ ಮನ್ಪುಗ ಒಂದು ನಮ್ಮ ಡಿಸೈಡ್ ಮಂತದು ವಿಶೇಷವಾದ ಒಂಜಿ ಕಲೆಕ್ಷನ್ ದಿವ್ಜ್ಯೋತಿರ್ ಮಂತಿನಿ ಚಂದ್ರಸನ್ನ ವರ್ಷ ತಿಂಗಳು ಮನ್ಪುನ ಉಪ್ಪುನು ನಮ್ಮ ದೀಕ್ಷಾಗ ಮನ್ಪುನಲೆಗ್ ವಿಶೇಷವಾದ ತುರ್ತು ಸಂದರ್ಭ ಒಂಜಿ ಕನೆಕ್ಷನ್ ಮಂಪನ ವಿಚಾರಡು ದಿವ್ಯಜ್ಯೋತಿ ರಡ್ಡು ದಿನ ಶನಿವಾರ ಶುಕ್ರವಾರ ಹಿಡ್ದು ಕೋಡೆ ರಾತ್ರಿ ಮುಟ್ಟ ನಮ್ಮ ತಂಡದ ಉಲಾಯ್ ಎರಡ ಪರ್ಮಿಷನ್ ಕೇಂದ ಎಂಕಲ್ನ ಸ್ಕ್ಯಾನರ್ ಪಡೆದು ಮನ್ಪೋಲಿ ಅಂತ ಬಂಡದು ಓಲ್ಲ ಪಿದೈ ಕೊಡ್ತಿಜ ಸ್ಕ್ಯಾನರ್ನು ನಮ್ಮ ಉಲೈಡೆ ಪಾಡ್ದು ಕಲೆಕ್ಷನ್ ಮಂತದು 15,000 ದಿವ್ಯಜ್ಯೋತಿ ಸೇವಾ ಬಲಗಾರ್ದು ಐದು ಪಕ್ಕ 15,000 ಈ ತುರ್ತು ಕಲೆಕ್ಷನ್ ಎಂಕ್ಲೆಗೆ ಆತನು ಅಂಜದು 30,000 ಪನವು ಈ ಒಂಜಿ ಕಾಸಿಡು ಅಲ್ಲಿಗೆ ಸುಮಾರಾಪುನು ಬಂದತ್ತು ನೇಟ್ ಎಂಕಲ್ನ ಅಪ್ಪೆನ ಭಕ್ತಿ ಉಂಡು ರಾಜರಾಜೇಶ್ವರ ಅಪ್ಪೆನ ಈ ಕಾಸಿಡು ಭಕ್ತಿ ಉಂಡು ಪ್ರಸಾದ ರೂಪಡೆ ಎಂಗಳು ಕೊರ್ಪುನ ಕಾಸು ಪ್ರತಿಯೊಂಜಿಲ್ಲ ಕಾಸು ಕೊರ್ನಾಗಲ ಆ ಕಟ್ಟೆ ಹಿಡ್ದಿದ್ದು ಕೈ ಮುಗಿದು ಅಕ್ಕಳು ಗುಣಾದು ಈ ಕಟ್ಟದಡೆ ಬರಡು ಬಂಬನ ಪ್ರಾರ್ಥನೆ ಎಂಕಲ್ ಡೊಪ್ಪುಂಡು ಅಂಜದು ಈ ಒಂಜಿ ಚಕ್ಕನು ಪ್ರಸಾದ ರೂಪದ ಒಂಜಿ ಎಂಗ್ಲ ಸೇವೆಯನ್ನು ಚಂದ್ರಸನ್ನೆ ಆ ಏರು ಆಯ್ತ ಜವಾಬ್ದಾರಿ ಉಳ್ಳೆ ರಕ್ಲೆ ಕೊರಡು ಬಂದು ಈ ಸಂದರ್ಭಡು ಕೇನೊಂದುಲ್ಲ ಮಾತೆರ್ಲ ಒಟ್ಟಿಗೆ ಉಂತುದು ದಯಮಂತು ಉಂತುಲೆ ಮಾತೆರ್ಲ ಒಂಜಿ ಪ್ರಸಾದ ರೂಪಡು ಕೊರ್ಪು ನಂಜಿಂದ ಒಂಜಿ ಪನವು ಆ ಪೊಣ್ಣು ಆಯ್ನಾತ್ ಹುಷಾರಾದು ದುಮ್ಮುದ ಲೆಕ್ಕನೆ ಆವಾಡು ಪನಪನ ಪ್ರಾರ್ಥನೆ ದಿವ್ಯಜ್ಯೋತಿ ತಂಡದ ಅಂಚೆನೆ ಅವಿ ಅರ್ನ ಮೆಗ್ಗೆ ಬೈದೇರು ಅವಿನ ವಿಚಾರ ಪನೋಡಾಂಡ ಅರ್ನ ಮರಣಕ್ಕೆ ಸೇರಿದಿನ ಜನನ ತೂದು ಎಂಗುಲು ಪನೋಡಿತ್ತನು ದಪಂಡ ಯಾಲ್ನ ಪೋದಿತ್ತೆ ಗೊತ್ತುಪ್ಪುಜಿ ಕೆಲವು ಜವನೇರ್ನ ಸಮಾಜ ಸೇವೆ ಗೊತ್ತುಪ್ಪುಜಿ ನಂಗೆ ಆ ಕುಲುವಾಯಿ ಬಸ್ ಡ್ರೈವರ್ ಮಾರ ಪನ್ಪೇರು ಅಂಡ ಆ ಒಂಜಿ ಹಳ್ಳಿ ಪ್ರದೇಶಡು ಆ ಒಂಜಿ ಸಂದರ್ಭಡು ಅರ್ನ ಮರಣ ಸೇರಿದಿನ ಜನತೂನಾಗ ಎಂಕ್ ಆಕ್ಷರಿ ಆದಿತ್ತನು ಈತ ಜನ ಎಂಚ ಬತ್ತೇರು ಮಾರ ಈ ಹಲ್ಲಿಗೆ ಬಂಡದು ಬಕ್ಕದು ನಾವು ಗೊತ್ತು ಆರು ಒವೇ ಒಂಜಿ ಊರುಡು ಬ್ರಹ್ಮಕಲ ಸಾವಾಡು ಒವೇ ಒಂಜಿ ಪಾಪದಕಲ ಸೇವೆ ಆವಾಡು ಆರು ಮುಂಚೂ ನಡೀತೇರು ಬಂಡದು ಅಂಚೆ ಇನಿತುಲೆ ದೇವೇರು ಅರಣೆ ಲೆತೊಂದು ಪೋಯರು ಎಡ್ಡಂತಿನಕ್ಲೇನು ಕೊಂದೆ ಪೇರು ಮಂಪನ ವಿಚಾರ ಪುಣ್ಯ ಅಪ್ಪಲ್ಲ ಆಂಡ ಆರು ಲೆತೊಂದು ಪೋಂಡಲ ಸಮಾಜ ಅರಣೆ ಬುಡಿಯರ ಬಲ್ಲಿ ಅಂಚಿಂತ ವ್ಯಕ್ತಿನ ದಿವ್ಯಜ್ಯೋತಿ ಗುರುತು ಸೋವ ಮಂಪನ ಉದ್ದೇಶಡು ಅರ್ನ ಒಂಜಿ ಬಾಲದ ಪುದಾರಡು ಒಂಜಿ 20,000 ಪನ ಅವನು ಫಿಕ್ಸೆಡ್ ದೀಕ ಒಂದು ಏನು ನಷ್ಟಕ್ಕೆ ಎಂಕುಲು ಫಿಕ್ಸೆಡ್ ದೀಪನ ಒಂಜಿ ಕಾರ್ಯಕ್ರಮ ಮನ್ಪುವ ಅಕ್ಕಳ ಪಂಡದು ಇದು ಚಕ್ಕು ಮುಖಾಂತರ ಕೊರೊಂದಿಲ್ಲ ಫಿಕ್ಸೆಡ್ ದೀಕ ಪಂಪನ ಉದ್ದೇಶಡು ಅರ್ನ ಮೆಗ್ಗೆ ಬೈದೇರು ಅವಿನ ಚಂದ್ರಸನ್ನೆ ಬೊಕ್ಕ ವೇಕನ್ನೆ ಒಟ್ಟಿಗೆ ಸೇರಿದು ಈ ಒಂಜಿ ಪನವನ್ನ ಆ ಒಂಜಿ ಅವಿನ ಇಲ್ಲದಕ್ಲಿ ಕೊರಡು ಆ ಬಾಲ್ಯಗೆ ಇಲ್ಲದಕ್ಲೆಗೆ ಶಕ್ತಿ ಕೊರಡು ಅರ್ನಂಜಿ ನೆನಪುನ ಮರಪುನಂಚಿಂತ ಬಂದು ನಟ್ಟೊಂದು ಅಂಚೆನೆ ನಮ್ಮ ಒಂಜಿ ಸೇವಾ ಬಲ್ಲಗಡಂಜಿ ವಿಶೇಷ ವ್ಯಕ್ತಿ ಒಪ್ಪುನ ಒಂಜಿ ಜನಲ್ಲೇರು ಅರಣೆಂಕುಲು ಏಪಲ ಲೆಪ್ಪುವ ಕಾರ್ಯಕ್ರಮಕ್ಕೆ ಬಲೆ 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 ಅಂದು ಇನಿ ಮುಟ್ಟಲ ಒಂಜಿ ಫೋಟೋದ ಫ್ರೇಮುಗೆ ತಿಕ್ಕುಜೇರು ಕಾರ್ಯಕ್ರಮಕ್ಕೆ ತಿಕ್ಕುಜೇರು ಅರ್ನ ಚಂದ್ರಸನ ಬರೋ ಗೊತ್ತುಂಡು ಸುಲೇಮೋಹನ್ ಪಂಡದು ಬಬ್ಬುಗಟ್ಟದ ಕ್ರಿಶ್ಚಿಯನ್ ವ್ಯಕ್ತಿ ಅರ್ನ ಮನಸ್ಸೆಂಚುಂಡು ಬಂಡ ಎಂಕುಲೊಟ್ಟಿಗೆ ನಿರಂತರ ಉಲ್ಲೇರಾರು ಓಲ್ ಎದುರು ತಿಕ್ಕುಜೇರು ಒಂಜಿ ಇಲ್ಲಗ ಪೋದು ಬತ್ತನಲ್ಲ ಎಂಕುಲು ಎಂಕಲ ಗ್ರೂಪ್ಗೆ ಫಟಪಾಡ್ನ ಪಿರ ಫೋನ್ ಮಂತ್ ಕೇನೇರು ಉಂಡು ಎತ್ತುಸನ್ನ ಎಂಚುಂಡ ಇಲ್ಲದ ಪರಿಸ್ಥಿತಿ ನನ್ನ ಬಾಲ ಹೆಲ್ಪ್ ಬೋಡವ ಇಲ್ಲಾಗ ಕಲ್ಪುನ ಜೋಕುಲುಲ್ಲೇರ ಅಕ್ಲೆ ಉಣಿಯರ ತಿನ್ನೇರದೆಲ್ಲ ಬಂಗೊಂಡ ಇತ್ತೆ ನಡ ಪಲ್ನೆ ಎನ್ನಡದಾಪುನ ಮನ್ಪೆ ಬಂದು ನಿರಂತರ ಎನ್ನ ಲೆಕ್ಕಡು ತಿಂಗಳು ಒಂಜಿ 10,000 ಬೂರ್ನು ಅರ್ನ ಕಾಸು ನಿರಂತರ ಪ್ರತಿ ತಿಂಗಳು ಇತ್ತ ಕೋಡೆ ಇರ್ನೊಂಜಿ ವಿಚಾರ ಪನ್ನಗಾರ ಎಂಕ್ ಫೋನ್ ಮಂತೇರು ಆ ದೀಕ್ಷಾ ಕೇತಾಂಡ ಕಲೆಕ್ಷನ್ ಎನ್ನೊಂಜಿ 3,000 ಬರಲೇನು ಎಂಕ್ 450 ನಮ್ಮ ಎಂಚೆ ದೊನ್ನು ನಿರಂತರವಾದ ನಮಗೆ 1,000 ಯಾವನ್ನ ಕಲೆಕ್ಷನ್ ಆತನು ಬಂಡ ಇತ್ತ ಪಜ್ಜು ಆರೆ ಈ ಇಲ್ಲದ ಪರಿಸ್ಥಿತಿ ಮುರಣೆಂಕುಲೊಂದು ಚಕ್ಕುಡ್ದು ಬತ್ತಿನ ಇಲ್ಲದ ಪರಿಸ್ಥಿತಿಗೆ ಏನಾಗ ಕಂಡನಿ ಬೇಲೆಗೆ ಪೋಂದ ಅರ್ನ ಬೊಡದಿನ ಸೇವೆ ಮಂತೊಂದು ಉಳ್ಳೇರು ಆರೋಗ್ಯದ ವಿಚಾರಡು ಬೇಲೆಗೆ ಪೋಯಾರ ಆವಂದಿಜ್ಜಿ ರಡ್ಡಿ ಎಲ್ಲೆಲ್ಲ ಜೋಕುಲು ಉಂಡು ಪನ್ನಾಗ ಅರ್ನ ಸ್ವಂತ ಕಾಸುದ ನೆಟ್ಟು ದಿವಜ್ಯೋತಿದ ದಾಲೆಜ್ಜಿ ಆ ಸ್ವಂತ 3,000 ರೂಪಾಯಿ ಎಂಕ್ ಪಾಡಿಯರು ಅಕ್ಲೆಗ್ ಆ 3,000 ದಾದ ಮಾತ ಇಲ್ಲದ ಬೋಡಾಪನ ವ್ಯವಸ್ಥೆ ತಿಕ್ಕೊಂಡು ಅವನಿಕ್ಕಲು ಮುಟ್ಟಾಲೆ ಬಂಡೆ ಇನ್ನು ಲೆಪ್ಪುನಗಲಾರ ಬತ್ತಿಜೇರು ಈಜಿನ 3 ಕುಲ್ಲ ಇರುತ್ತೆ ನರೆಗೆ ಬತ್ತಿಜೇರು ಒಂದು ಅರ್ನ ಮುಖಾಂತರ ದಿವಜ್ಯೋತಿ ಕೊರೊಂದುಂಡು ಒಂದುಲ್ಲ ಒಂಜಿ ಪ್ರವೀಣನ್ನೇ ಆ ಇಲ್ಲದಕ್ಲೆ ಮುಟ್ಟಾವಡೊಂದು ಕೇನೊಂದಿಲ್ಲ ಬಲೆ ಅಡೇ ಕೂತುಕೊಳ್ಳಿ ಎಂಕಲ್ನೆಲ್ಲ ಪ್ರಾರ್ಥನೆ ಐತೆ ಪಾಪ ಎಲ್ಲೇ ಪೊಣ್ಣು ಒಂಜಿ ಕ್ಯಾನ್ಸರ್ ಪನ್ಪುರ ಮಾರಕ ರೋಗ ತುತ್ತಾತೇರು ಆ ರಾಯನಾಥ್ ಪಕ್ಕ ಗುಣಾದ್ ನಮ್ಮ ಕಟ್ಟೆದಪ್ಪೆನಡೆ ಬರ್ಪುಲಕ ಅವರು ಬಂದು ನಮ್ಮ ಪ್ರಾರ್ಥನೆ ಅದ ಅಂತಿಮ ಹಂತಕ್ಕೆ ಬೈದ ಮಾತೆರ್ಲ
ಅಡ್ಡರಿದ್ದರೆ ಸಹಕಾರ ಕೊಡ್ತಾರೆ ಇತ್ತ ಭಾರಿ ಮೋಕ್ಯದ ಚಂದ್ರಸನ್ನೆ ಮೊರಣೆಂಕುಲು ಚಂದ್ರಸನ ರಾತ್ರಿ ಪೋದು 10 ಗಂಟೆ ಆತನು ಬನ್ನಗ ಚಂದ್ರಸನ ನಡೆ ಪೋಂಡ ಮಸ್ತ್ 1 ಗಂಟೆ ಕುಲ್ಲುದು ಪಾತಿರದು ಬರ್ಪುಣಿ ಎಂಕುಲು 1 ಗಂಟೆ ಎಲ್ಲ ಜಾಸ್ತಿ ಆಪುಂಡು ನಡೆ ಪೋಂಡ ಪ್ರತಿ ವಿಚಾರ ನಡೆ ಪ್ರಸ್ತಾವ ಮಂತದು ಟೀಮುದ ಬಗ್ಗೆ ಪಂಡದು ನಮ್ಮ ಊಡದ ಬಗ್ಗೆ ಪಂಡದು ನಮ್ಮ ಸಮಸ್ಯೆನು ಪಂಡದು ಮೊರಲ್ಲೊಂಜಿ ಮಲ್ಲ ಸಮಸ್ಯೆಗೆ ಪಂತ ಎಂಕುಲು ಇರು ಸರಿ ಮಂದು ಕೊರಡು ಪಂಡಿತೌಸುಡು ಮಲ್ಲ ಸಮಸ್ಯೆ ಉಪ್ಪುನಂಜಿನ ಬಂಡ ಆ ರೋಡು ಡಾಪುನ ಆಕ್ಸಿಡೆಂಟ್ ವೇಕನ್ನಲ್ಲ ಒಂಜಿ ಗಮನಿಸಲಿ ವೇಕನ್ನ ಎಂಕುಲು ತೊಂಜಿ ಮನೆ ಪತ್ರ ರೆಡಿ ಮಂತೊಂದುಲ್ಲ ಎಲ್ಲ ನಮ್ಮ ಜೋಕುಲಿಗೆ ದಾಲಾದ ಸಮಸ್ಯೆ ಆಪುನಡು ದುಂಬು ನಿಕುಲು ಅವನು ಸರಿ ಮನ್ಪೋಡು ದಯಪಂಡ ನಿರಂತರ ಅಪಘಾತ ಅವನುಂಡು ನಮ್ಮ ಜೋಕುಲನ್ನು ಕಡಪಾಯರ ಪೋಡಿಗೆ ಅವನುಂಡು ಬ್ಯಾರಿಕೇಡ್ ದೀಪೆಟ್ಟಿಗೆ ಸಮಸ್ಯೆ ಪರಿಹಾರತ್ತು ಈತ್ತು ಮುಸ್ಲಿಂ ಜಾಗೇಡ್ ಹಂಸು ಬುಡ್ದುಂಡು ಪಲ್ಯದ ಬಾಕಲ್ಲಿ ಹಂಸು ಬೂರುಂಡು ಎಲ್ಲೆಲ್ಲೇ ಓನಿದುಲೆ ಹಂಸು ಬೂರುಂಡು ಐವೇಡ್ ಕೊರ್ಪುಜರ್ ಮಂಪುನ ಪೊಕ್ಕಡೆ ಬ್ಯಾಂಗ್ಳೂರು ಮೈಸೂರು ಹಾಸನ ಪೋನಾಗ ಮಾತಮೇಟ್ಲ ಐವೇಡ್ ಹಂಸುಂಡು ಅನ್ನ ನಮ್ಮಲ್ಪ ದಯಾಗ ಆಪುಜಿ ರಡ್ಡು ಪಕ್ಷದಾಕಲ್ಲ ಉಲ್ಲೇರು ರಡ್ಡು ಜನಕ್ಕಲ ಎಂಕುಲು ದಿವಜೋತಿದ ಮನವಿನು ಕೊರೊಂದುಲ್ಲ ಈ ಸಲ ಚಂದ್ರಸನ್ನೆ ವೈಕಮತ ಮನವಿ ಕೊರೊಡೊಂದು ಪಂತೇರು ವಿವೇಕಾನಂಡಲ ಪನ್ಪ ಈ ಸಂದರ್ಭಡು ಆ ದಿವಜೋತಿದ ಮುಖಾಂತರನೇ ಅಲ್ಪೊಂಜಿ ಹಂಸು ಬೂರೋಡು ರಡ್ಡು ತಿಕ್ಕಟ್ ಹಂಸು ಬೂರೋಡು ನಮ್ಮ ಏರಿಯಾಗಳ ಊರ್ದಾಕಲಿಗೆ ತೊಂದರೆ ಬಲ್ಲಿ ದಿನಕ್ಕೆ 2-3 ಆಕ್ಸಿಡೆಂಟ್ ನಿರಂತರ ಅವನುಂಡು ನೆತ ಬಗ್ಗೆ ದಿವಜ್ಯೋತಿ ಮಲ್ಲ ಚಿಂತನೆ ಮಂತೊಂದುಂಡು ಆಯ್ಜಿಂದ ಎಂಕುಲು ಮಾರ್ಗ ಕುಲುಣಂಚಿಂದ ವಿಚಾರ ಬರ್ಪುಂಡು ಖಂಡಿತವಾದ ಲಾವೋಡು ಎಲ್ಲ ತದಲ್ಲ ಇನ್ಸಿಡೆಂಟ್ ಅದು ಜೀವ ಬೋಯ್ಬಕ್ಕ ನಮ್ಮ ಬುಲಿಪುಣತ್ತು ಹಂಸಪಾರೋಡಿತ್ತು ಅವಮನ್ ಪುಡಿತ್ತು ನುಮನ್ಪು ಇತ್ತ ನಮ್ಮ ಪಣಂದುಲ್ಲ ಒತ್ತಾಯ ಮಂತೊಂದುಲ್ಲ ಒಂದು ಬೇಲ ವೇಕನ್ನೆಲ್ಲ ಚಂದ್ರಸನ್ನೆಲ್ಲ ಮಂತುಕೊರೋಡು ಎಂಕ್ಲಿಗೆ ಓಡೆ ಬರುಡು ಪಲ್ಲೆ ವಾ ಮಾರ್ಗಡು ಕುಲ್ಲೋಡು ಪಲ್ಲೆ ಈಗೋಸ್ಕರ ಎಂಕುಲು ಕುಲ್ಲರ್ಲ ರೆಡಿಯುಲ್ಲ ದಯಪಂಡ ಎಲ್ಲೇ ವಿಚಾರತ್ತು ಒಂದು ಜೀವದ ವಿಚಾರ ಅಂಚದು ಈ ಸಂದರ್ಭ ಒಂದು ಪನೊಂದು ಚಂದ್ರಸನ್ನಾಗ ಎಂಕುಲು ಎಂಗ್ಲ ತಂಡದ ಬಗ್ಗೆ 2 ಪಾತ್ರ ಪನೊಂದುಲ್ಲ ಸುರುಕಾದು ಅಪ್ಪ ರಾಜರಾಜೇಶ್ವರಿಗೆ ತರ ತಗ್ಗ ಒಂದು ಸರಳಪಟ್ಟದ ಒಡೆ ಸ್ವಾಮಿ ಕೊರಗ ಜನ ಪಾದಾಗ ತರ ತಗ್ಗಾದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ದ ಬೊಕ್ಕ ದಿವ್ಯಜ್ಯೋತಿ ಮಹಿಳಾ ವಿಭಾಗದ ಇನ್ನಿತ ಈ ವಿಶೇಷ ಕಾರ್ಯಕ್ರಮದ ಜಾಗೆ ಖರೀದಿ ಬೊಕ್ಕ ಒಂದು ಪೊರ್ಲುದ ಕನಸದ ಕಟ್ಟಡ ಉಪನಂಚಿನ ಈ ಕಾರ್ಯಕ್ರಮದ ವೇದಿಕೆ ಉಪನಂಚಿನ ವಿವೇಕಾನಂದ ಸನಿಲ್ರೆ ಶರಣ್ರೆ ವಿಶ್ವ ಪರಿಷತ್ ಪ್ರವೀಣನರೇ ಬೊಕ್ಕ ಈ ದಿವ್ಯ ಜ್ಯೋತಿದ ಪ್ರಮುಖ ಮೋಜಿನಾಲ್ ಜನ ಆಯ್ತಾ ಕಂಬಂದೆ ಪನೋಲಿ ದಯಕೆಂಡ ಅಕುಲು ಆಯ್ತಾ ಮಲ್ಲ ಶ್ರಮ ಪಾಡ್ದು ಮಾತೆರೆಗಳು ಎಚ್ಚರಿಕೆ ಮಲ್ತದ್ದು ಪ್ರೀತಿನ ಕೊನೆಯ ಕಾರಣಕ್ಕೋಸ್ಕರ ಈ ದಿವ್ಯ ಜ್ಯೋತಿ ಇಡೀ ಸಮಾಜಮುಖಿಯಾದ ಊರವ್ರ ಮೇಲೆ ಇಡೀ ಜಿಲ್ಲಾ ಮಟ್ಟದ 4 ಜನಕ್ಕೆ ತೋಜುನಂಚಿನ ಕೆಲಸವನ್ನು ಮಲ್ತಿದ್ದಂಚಿನ ನೆತ ಪ್ರಮುಖರೇ ಏನು ಪುದರ್ ಉರಿಯೂರೇನ ಪನ್ಪೂಜಿ ದಯಕೆಂಡ ಮಾತೆರ್ಲ ಐಟ್ ಒಂಜತ್ತೊಂಜಿ ರೀತಿಯಲ್ಲಿ ಶ್ರಮ ಮಲ್ದಾರು ಐಟ್ ಪ್ರಮುಖ 4 ಜನಕ್ಕಲು ಆಯ್ತಾ ಜವಾಬ್ದಾರಿ ತೊನ್ನಕಲು ಅದಕ್ಕೋಸ್ಕರ ಮಾತೆರೆಲ್ಲ ಪ್ರೀತಿ ಮೋಕೆಡ್ ಎದ್ಕೊಂಡು ಇನಿ ಪಾತೆರ ಭಾರಿ ಸಂತೋಷ ದಯಬಂಡ ಆಟಿಡ್ ದಾತಂದಿಕೆಂಡ ಹಿರಿಯಕಲು ಮಂತ್ರಿ ಕಷ್ಟದ ದಿನಕಲು ಖಂಡಿತವಾದ್ಲ ಆಣಿದ ದಿನ ಖಂಡಿತವಾದ್ಲ ಕಷ್ಟದ ದಿನಕಲು ಐಡ್ಬೇಕ ಬದ್ದು ಇತ್ತು ಇಂಚಾತ್ರಿಕೆ ಆಟಿಟೊಂದು ದಿನ ಬಂಡ ಸಂಭ್ರಮದ ದಿನಕಲು ಆತರು ಆಂಡ ಕರಿ ವರ್ಷಲ ಆಟಿಟೊಂದು ದಿನ ಪೊಲಪುನ ಮನ್ಪುರ ದಿಷ್ಟಿಡು ದಿವ್ಯ ಜ್ಯೋತಿಲ ಭಾರಿ ಶೋಕದ ಕಾರ್ಯಕ್ರಮ ಪಾಡೊಂದು ಆಟದ ಕಷ್ಟದ ದಿನಕಲ ನೆನಪುలను ಮಂತಿಚಿನಲ್ಲ ಇಡೀ ತಂಡನು ಒಟ್ಟು ಸೇರಾದು ಪ್ರೀತಿ ಬಾಂಧವ್ಯದೊಟ್ಟಿಗೆ ಎಂಚ ಮಲ್ಲಿಗೆ ಒಂಜಿ ನೂಲುಡು ಕಟ್ಟಂಡ ಎತ್ತು ಪೊರ್ಲು ತೋಜುಂಡ ಅಂಚನೆ ಆ ಒಂಜಿ ಕಾರ್ಯಕ್ರಮ ಮಲ್ತದು ಇಡೀ ತಂಡದ ಸದಸ್ಯರನ್ನ ಕುಟುಂಬದ ಜೋಕ್ಲಿನ ಸೇರ್ಸಾದು ಒಂಜಿ ಮಲ್ಲಿಗೆದ ಮಾಲಲಕ ಮಲ್ತದು ಆ ಅಪ್ಪೆಗೆ ಸಮರ್ಪಿಸಾನ ಒಂಜಿನ ಕೆಲಸನ ಮಲ್ತಿನಕ್ಕೆ ಯಾನು ಕುಡರ ದಿವ್ಯ ಜ್ಯೋತಿನ ಪುಗಾರುನತ್ತು ಅಭಿನಂದನೆ ಅಲ್ಪು ಯಾಕೆಂದ್ರೆ ಪುಗರ್ರ ಬೆಲ್ಲಿಗೆ ಪುಗರ್ನೆತ್ತಿನ ಪಿರೋಡು ಪುಗರಡು ಬುದ್ಧಿವಾದ ಪನ್ಪುಣ ಎತ್ತಿನ ನೆರ್ಪುಣ ಎತ್ತಿನ ಎದುರುಡು ಪನೋಡು ಅಂಚನೆ ಯಾನು ಎಂಜಿನ ಎತ್ತಿನಲ್ಲ ನೆರ್ಪುಣ ಎತ್ತಿನ ಖಂಡಿತ ಎದುರುಡ ನೆರ್ಪೆ ಪುಗಾರ್ನ ಎತ್ತಿನ ಎದುರುಡು ಪುಗಾರ್ ಪಿರೋಡೆ ಪುಗಾರ್ವೆ ಯಾಕೆಂಡ ಒಂಜಿ ಸಂಘ ಸಂಸ್ಥೆಯಲ್ಲ ಪಿರೋಡು ಪುಗಾರ್ನ ಮಾತ್ರ ಆಯ್ತಾ ಬುಲೆಚ್ಚಿಲು ಬೇತೆಕ್ಲೆ ಗೊತ್ತಾಪು ಬೇತೆಕ್ಲೆಗೆ ನೆರಿಗುಡ್ಲೆ ಬೇತೆಕ್ಲೆ ಗೊತ್ತಾಪುಜಿ ಪುಗರ್ನ ಮಾತ್ರ ಗೊತ್ತಾಪು ಪಿರೌಡು ಅಂಚಾದು ದಿವ್ಯ ಜ್ಯೋತಿ ಪುಗರ್ನಂಚಿನ ಸಂಸ್ಥೆನೆ ಆಂಡ ಯಾನು ಮೂಲ ಏನು ಪುಗರ್ರೆ ಪುಪ್ಪುಜಿ ಪುಗರ್ನ ಸಂಸ್ಥೆನೆ 2 ಪಾತೆರ್ರೆಜ್ಜಿ ಆಂಡ ಭಾರಿ ಸಂತೋಷದ ವಿಷಯದ ಎಂದಕ್ಕೇಂಡ ದಿವ್ಯ ಜ್ಯೋತಿದ ಕಟ್ಟಡ ಎಕಡೆ ಬಂದಿರು ಎತ್ತಿಸೇರೆ ಬಂದಿರು ದಿವ್ಯ ಜ್ಯೋತಿ ಮುಗಿಯುವ ಹಂತಕ್ಕೆ ಬರ್ರೆ ಆದಿತ್ತು ನಿಂದು ಖಂಡಿತ ಹೆಜ್ಜಿ ಏಪಲ ಒಂಜಿ ತಂಡದ ಬುಲೆಚ್ಚಿಲಿ ಏಪ ಸ್ಟಾರ್ಟ್ ಆಪಂದಕ್ಕೇಂಡ ಐತ ಅವನತಿ ಆನಗ ದಯಕೆ ಒಂದು ಸಸ್ಯ ಲಂಚನೆಗೆ ಸಸ್ಯಗೆ ನೀರು ತಿಕ್ಕುಜಿಯಿಂದ ಪಂಡಾನಗ ಆ ದೈಕುಲು ಐತ ವಂಶವೃಕ್ಷನ ಬುಲಪಾಯರಿಗೋಸ್ಕರ ಫಲ ಕೊರ್ಪುನಿ
ಐಡ್ದ ಬಕ್ಕೋ ಪೊರ್ಲುಡು ಬಲೇಪುನಿ ಅಂಚಿನ ದಿವ್ಯ ಜ್ಯೋತಿಲ ಮುಗಿಯರೆ ವೈದಿನ ಹತ್ತವು ಅವು ಕಷ್ಟದ ಒಂದು ದಿನ ಮಾತ್ರ ದಯಪಣ್ಣ ಮನುಷ್ಯಗಲ ಶನಿಗ್ರಾಚಾರ ಪತ್ನ ಗೊರ ಅಂತ್ಯ ಬರ್ಪುಣು ಐಡ್ದಕ್ಕ ಪಿರವು ಪಸ ಚಿಗುರುಂಡು ಅವು ಬೊಕ್ಕ ಚಿಗುರಿಂದ ಬೊಕ್ಕ ಪಿರವು ಕರಂಚುಚಿ ದಯಕೆಂಡ ಅದಕ್ಕೆ ಸರಿಯಾಯಿನ ಸತ್ವ ಬೊಕ್ಕ ಬೆದ ಬೇತೆ ನೀರು ಮಾತ ಬೂರ್ದಾದ ಅವೆಡ್ಡ ಸದೃಢವಾದ ಬುಲೇಪುಂಡು ಅಂಚ ಇನಿ ನಮ್ಮ ತುಯ್ಯ ದಿವ್ಯ ಜ್ಯೋತಿ ಸದೃಢವಾದ ಗೊಬ್ಬರ ಪಾಡ್ದಿನಂಚಿನ ಒಂದು ಎಡ್ಡ ಮಲ್ಲ ಮರ ಇಡೀ ಸಮಾಜಗೂ ನೆರಲಾಪುನಂಚಿನ ಸಂದರ್ಭ ಬತ್ತೋದಗಿದನು ಒಂದು ಭಾರಿ ಸಂತೋಷದ ವಿಚಾರ ಯಾಕೆಂದ ಪಂಡಿತೋಸ್ವಾಮನಂಚಿನ ಒಟಾರಡು ಈತ ಶೋ ಕೊಡು ಒಂದು ತಂಡನ ಕಟ್ಟದು ಮಾತು ಇಲ್ಲದ ಪ್ರೀತಿಡು ವಿಶ್ವಾಸ ಕೊನದು ಇನಿ ಒಂಜಿ ತನಕ ಕುಲ್ಲರಂಜಿ ಸ್ವಂತ ಇಲ್ಲ ಅಂಡ್ ಏನೊಂದು ರಿಕ್ವೆಸ್ಟ್ ಉಂಡು ಈ ಒಂಜಿ ಕಟ್ಟಡ ಮಲ್ಪುನಗ ದಯಪಂಡ ಆಯ್ತು ಕಟ್ಟಡದ ನೀಲನಕಾಶ ಆತಿಜ ಅಂಚಾದೆ ಅಂತ ತುಯ್ಯ ಆಯ್ತು ನೀಲನಕಾಶ ಮಲ್ದಿಜಾರ ನೀಲನಕಾಶ ಮಲ್ಪನಗ ಇನ್ನಿನಿಕುಲ್ ದಾದ 10 ಲಕ್ಷದ ಒಂದು 40 ಲಕ್ಷದ ಕಟ್ಟಡ ಒಂದಾಯ್ತು ಒಂಜಿ ವೆಚ್ಚನ ಪಾಡ್ದಾರ ಖಂಡಿತವಾದ್ಲ ವೆಚ್ಚದ ಬಗ್ಗೆ ನಮ್ಮ ಆಲೋಚನೆ ಬರೀಚ್ ನಮ್ಮ ಉದ್ದೇಶನ ಮಾತ್ರ ನಮ್ಮ ಆಲೋಚನೆ ಅನ್ಪಡು ದಯಕೆಂಡ ಈ ಭಾಗಡು ಒಂಜಿ ಕಟ್ಟಡ ಆವಡು ಆ ಕಟ್ಟಡ ವಾ ರೀತಿ ಆವಡುಗೆಂಡ ಆ ಕಟ್ಟಡ 4 ಜನಕ್ಕೆ ಉಪಕಾರ ಆವಡು ಅಂಚಿನ ಕಟ್ಟಡ ಆವಡು ದಯಕೆಂಡ ಖಾಲಿ ಕಟ್ಟಡ ಮಲ್ತದು ನಮ್ಮ ಮೀಟಿಂಗ್ ಮಲ್ಪರೆ ನಮ್ಮ ಕುಲ್ಲರೆ ನಮ್ಮ ಪತ್ತೆರತ್ತವು 4 ಜನಕ್ಕೆ ಉಪಕಾರಕ್ಕೆ ಉಪಯೋಗ ಆಪುನಂಚಿನ ಕಟ್ಟಡ ದಿವ್ಯ ಜ್ಯೋತಿರ್ದ ಆವಡು ಐಕೆ ಎಂಚ ಮಾಡ್ಬಡ್ಕೆಂಡ ಮಾತಿರಲ ಒಂಜಿ ತಂಡ ಲೆತ್ತದು ಪ್ರತಿಯೊಬ್ಬರನ್ನ ಅಭಿಪ್ರಾಯನದ ತಂದು ಐಡ್ದು ಬಕ್ಕ ನುರಿತ ತಜ್ಞರೊಟ್ಟಿಗೆ ಕೊಲ್ಲುದು ವಾ ರೀತಿ ಮಲ್ತಾನೆ ಅಡ್ಡ ದಯಕೆಂದ್ರೆ ನಮ್ಮ ದೇಶ ಮಸ್ತುಂಡು ದಯಕೆ ನಾನು ಓದು ನಾನು ಸಾಧಾರಣ 25-30 ಪೇಜ್ ಇಡು ಅನೇಕ ಸೇವಾ ಕಾರ್ಯಗಳು ನಡ್ತೊಂದುಂಡು ಅಪ್ಪಗ ಆಯ್ತ ಕಟ್ಟಡ ಎಂಚೋಪಡಿಕೆಂಡ ಇನ್ನು 25 ಸೇವಾ ಕಾರ್ಯ ಮಲ್ತಿತ್ತಂಡ 125 ಸೇವಾ ಕಾರ್ಯ ಮಲ್ಪಣಂಚಿನ ಆ ಆಲೋಚನೆ ತೀದು ಆ ಕಟ್ಟಡನ ಮಲ್ಪೋಡು ನಮ್ಮ ಐಕೆ ನುರಿತ ಅನ್ನಗಳೊಟ್ಟಿಗೆ ಕೊಲ್ಲುದು ನುರಿತ ತಂತ್ರಜ್ಞಾನ ಅಭಿಪ್ರಾಯ ತಂದು ಒಂದು ಎಡ್ಡರಿ ಹೇಗೆಂಡ ನಮ್ಮ ಖಾಲಿ ಸೇವಾ ಕಾರ್ಯ ಮಾತ್ರ ಮಲ್ತಂದ್ರೆ ಯಾವ ಚಿಂದು ಇಂಜಿನಕ್ಕೆ ನಾನೊಂದು ಜನ ಕ್ಲೇಮ್ ಮಾಡ್ಕೊಂಡು ಸೇವಾ ಕಾರ್ಯ ಆಯ್ತು ಒಟ್ಟಿಗೇನೆ ಈ ತಂಡದ ಜೋಕ್ಲೆಗೆ ಮಹಿಳೆಯರಿಗೆ ಬೋಡಾಪಿನಂಚಿನ ಸಂಸ್ಕಾರ ಕೊರಪಿನಂಚಿನ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ಆವಡು ಆಪಗ ಮಾತ್ರ ನಮ ಗಟ್ಟಿ ಆಂಡ ಊರು ಗಟ್ಟಿ ಆಂಡ ರಾಜ್ಯ ಗಟ್ಟಿ ಆಂಡ ದೇಶ ಗಟ್ಟಿ ಅದಕ್ಕೋಸ್ಕರ ನಾವು ಮಾತೆಲ್ಲ ಸೇವೆ ಮಲ್ಪನ ಒಟ್ಟಿಗೆ ನಮ್ಮ ದಿವ್ಯ ಜ್ಯೋತಿದ ತಂಡದ ಏರೇರ್ನ ಜೋಕುಲು ಆ ಮಿಗ್ದೆಲ್ಲು ಅಪ್ಪೆಲ್ಲು ಉಲ್ಲೆರ ಅಕ್ಲಿನ ಸಮಸ್ಯೆಗೆ ಸುರೂಕಾದು ಅಕ್ಲಿಗೆ ಬೋಡಾಪಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ಆಯ್ತು ಒಟ್ಟಿಗೆ ಸಮಾಜದ ಕಾರ್ಯ ಎಲ್ಲ ಮಲ್ಪೋಡು ಇತ್ನೇಟ ನಮ್ಮ ಎಂಚಕೆಂಡ ನಮ್ಮ ವಾ ಕಷ್ಟೊಡಿತ್ತನಲ್ಲ ಮಲ್ಲೇಜಿ ಊರಿಗೆ ಉಪಕಾರ ಮಲ್ಪಡೋಮನ ಪ್ರಶ್ನೆ ಪೋತ ಖಂಡಿತ ಒಂದು ಅಗತ್ಯ ಆಂಡ ನಮ್ಮ ಸುರೂಟು ನಮ್ಮ ತಂಡ ಗಟ್ಟಿ ಆದು ಪಡು ನಮ್ಮ ತಂಡ ಗಟ್ಟಿ ಆಂಡ ಬೇತ ತಂಡನ ದೆರ್ಪುನಂಚಿನ ಶಕ್ತಿ ನಂಗೆ ಬರ್ಪುಂಡು ಯಾಕೆಂಡ ನಂಗೆ ನೆಟ್ರಿ ಕೇವಲ ಅಧ್ಯಕ್ಷರಿಗ ಪ್ರಧಾನ ಕಾರ್ಯದರ್ಶಿಗ ಅಶೋಕಣ್ಣಗ ರಮಣಕ್ಕಾಗ ಸತೀಶಾಗ ಮಾತ್ರ ಜವಾಬ್ದಾರಿ ನಾವು ಮಾತಿರಲಿ ಎಂಚೆ ನೋಡ್ಕೆಂಡ ನಮ್ಮ ಯಾಲ್ನ ನೆಟ್ ಒಂಜಿ ಪಾಲು ನಂಗೆ ಎಂಜಿನಾತಿಗೆ 100 ರೂಪಾಯಿ ನಮ್ಮ ಎತ್ತದ 100 ರೂಪಾಯಿ ಕೊರ ನಾಚಿಗೆ 1 ಕೊಡ್ತೀರಂದು 1 ಸಾವಿರ 1 ಲಕ್ಷ ಕೊರಟು ಇದೇ ಬೇಜಾರು ಎನ್ನ 100 ರೂಪಾಯಿ ಮಲ್ಲ ಐಟದಲ್ಲ ಮುಲಾಚಿ ನಾಚಿಕೆ ಒಂದು ಬರಿಚಿ ನಮ್ಮ ಸೇವೆ ಅವನು ಎಂಚೊಪ್ಪಡಿಕೆಂಡ ಎನ್ನ 100 ರೂಪಾಯಿ ಆವಡು 10 ರೂಪಾಯಿ ಆವಡು ಎನ್ನ ಕಾಸು ಅಲ್ಪ ಪೂರೋಡು ಎನ್ನ ಬೆಗರ್ ಅಲ್ಪ ಪೂರೋಡು ಇಂದು ನಮ್ಮ ಮನಸ್ಸಿನ ಬರೋಡು ನಮ್ಮ ಸುರೂಕ ದಾದಾನ ಪಡಿಕೆಂಡ ನಮ್ಮ ಮನಸ್ಸಿನ ಕೀಳಾರಿ ಬೆಣ್ಣಬಿಟ್ಟು ನಮ್ಮ ಏರ್ಲ ಎಲ್ಲಿ ಹತ್ತು ನಮ್ಮ ಏರ್ಲ ಬಡವೇರ ಹತ್ತು ನಮ್ಮ ಒಂದು ಎಲ್ಲಿ ಆಲೋಚನೆ ಬಂಪ್ಲೆ ಪುರುಷನ ಆಸ್ಪತ್ರೆಗೆ ಪೋಣ ಕೊಡ 7 ಲಕ್ಷ ಆಪನ್ ಬಂದಿರು 20 ಲಕ್ಷ ರೂಪಾಯಿ ಮಾಡ್ದು ಬಂದಿರು ತುಲೆ ಖಾಲಿ ಒಂದು ಎಲ್ಲಿ ಜ್ವರ ಅದಕ್ಕೆ 20 ಲಕ್ಷ ರೂಪಾಯಿ ಅವಾಗ ಭಗವಂತ ಕೊಡ್ತೀನಿ ಈ ಶರೀರ ಏತ್ತು ಶ್ರೀಮಂತವೈ ನಾವು ಒಂಜಿ ಕಣ್ಣಿಗೆ 7 ಲಕ್ಷ ಉಂಡು ಕಿಡ್ನಿಗೆ 7 ಲಕ್ಷ ಉಂಡು ಒಂಜಿ ಕಾಲಿ ಒಂಜಿ ಪೋಟಲ್ ನೆತ್ತರಿಗೆ ಎತ್ತುಂಡು ಒಂಜಿ ಬೆರೆಲ್ ಕಟ್ಟಂಡ ಎತ್ತುಂಡು ಒಂಜಿ ಕೂಲಿ ಪೋಂಡ ಎತ್ತುಂಡು ಲೆಕ್ಕ ಬಾಡ್ಲೆ ಈ ದೇಹ ದೇವರು ಕೊಡ್ತೀನಂಚಿನ ದೇಹ ನಮ್ಮ ಅಪ್ಪಮ್ಮನಗಳು ನಂಗೆ ಕೊಡ್ತೀನಂಚಿನ ಒಂಜಿ ಈಗಿನ ಅಂದು ನಮ್ಮ ಈ ದೇಹನೇ ಭಾರಿ ಸಂಪತ್ಭರಿತವೇನು ಶ್ರೀಮಂತ ಬೊಕ ನಮ್ಮ ಏರ್ಲ ಬಡವೇರು ಇಜ್ಜೇರು ನೆಟ್ಟು ನಮ್ಮ ಮನಸ್ಸಿಟ್ಟು ಕೀಳಾರಿಮೆ ನಮ್ಮ ಬಡವೇರಿಂದ ನಮ್ಮ ಏರ್ಲ ಬಡವೇರು ಹತ್ತು ನಮ್ಮ ಪ್ರತಿಯೊರಿಲ್ಲ ಒಂಜಿ ರೀತಿ ಶ್ರೀಮಂತರೇ ಬೇತೆ ರೀತಿ ಫಸ್ಟ್ ಅವೇನು ನಮ್ಮ ಮಾತ ಬಿಡ್ದು ನಮ್ಮಲ ಶ್ರೀಮಂತರು ಈ ಸಮಾಜದ ಶ್ರೀಮಂತ ಆವಡು ಐತೊಟ್ಟಿಗೆ ಎಂಕಲ ಜ್ಞಾನ ಶ್ರೀಮಂತ ಆವಡು ಪಡ ದಿಷ್ಟಿಡು ದಿವ್ಯ ಜ್ಯೋತಿ ಪಾಟ್ನಂಚಿನ ಐಟಿ ಹಿರಿಯಕಲು ಕೊಡ್ತಿನಂಚಿನ ಮಾರ್ಗದರ್ಶನ ದೆತ್ತೊಂದು ನಮ್ಮ ಕೈಟ ಆಪುನಂಚಿನ ನಮ್ಮ ದೇಹದ ಆಪುನಂಚಿನ ನಮ್ಮ ಮನಸ್ಸಿದ ಆಪುನಂಚಿನ ಕೆಲಸ ಕಾರ್ಯವನ್ನು ಸೇವಾ ಮೂಲಕವಾದ ಕೊರ್ನಾಂಡ ಖಂಡಿತವಾದ ದಿವ್ಯ ಜ್ಯೋತಿ ನೇನು ಪಾತ್ರೆ ಅಂಚ ಆ ಮಟ್ಟಕ್ಕೆ ಬುಲೇಪುಂಡು ಯಾಕೆಂದ್ರೆ ತುಂಬ ಜನಕ್ಕೆ ರಾಜ್ಯೋತ್ಸವ ಪ್ರಶಸ್ತಿಲ ಅರ್ಹರಾತಿನ ಸಂಸ್ಥೆ ಖಂಡಿತವಾದ ಈ ಸರ್ತಿ ನಿಕಲ್ನ ಅದೇನು ಕೊರೋಡಾಯಿ ನಾವು
ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಈ ವರ್ಷದ ನವಂಬರ್ ಬರ್ಪಂಜ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ನಿಖಲೈಕ್ ಅರ್ಜಿನ್ ಕೊರಲೆ ಐನು ಏರಡ ಪಾತೆರಡು ಐತ ನಿಖಲನಾಥ ಬಗ್ಗೆ ಸಮಸ್ತ ದತ್ತ ಸೇವಾ ಕಾರ್ಯದ ಬಗ್ಗೆ ಏರಿಗೆ ವ್ಯವಸ್ಥೆ ಮುಟ್ಟೋಡಿ ಖಂಡಿತವಾಗ್ಲಿ ಎನ್ನ ಕೈಟ ಅಪ್ನ ಪ್ರಯತ್ನ ನಾನು ಮನ್ಪೆ ನಂಗೆ ದಿವ್ಯ ಜ್ಯೋತಿ ದಯಗೇನು ದಿವ್ಯ ಜ್ಯೋತಿಗೆ ಸರ್ಟಿಫಿಕೇಟ್ಗೋಸ್ಕರ ಹತ್ತು ದಿವ್ಯ ಜ್ಯೋತಿಗೆ ರಾಜ್ಯೋತ್ಸವ ಸರ್ಟಿಫಿಕೇಟ್ ದಿಕ್ಕೆ ಕೊಡ್ಲಿದ್ದಲ್ಲ ಮಲ್ಲ ವಿಚಾರ ಪೂಜೆ ಆಂಡ ಜವಾಬ್ದಾರಿಗಳು ಜಾಸ್ತಿ ಅಪ್ಪ ನಮ್ಮ ತಂಡದ ಸದಸ್ಯರಿಗೆ ಒಂದು ಮನಸ್ಸಿಟ್ಟು ಸಂತೋಷ ಬರ್ಕೊಂಡು ಆತಾನಗ ಆನಂಚೂರು ದೂರ ಎತ್ತಿನಂಚಿನ ಸದಸ್ಯರೆಲ್ಲ ಬಕಾತ್ ಸೇರ್ವೇರು ಅಪ್ಪಗ ಶಕ್ತಿ ಜಾಸ್ತಿ ಅಪ್ಪನ ಕಾರಣಕ್ಕೆ ಒಂದು ಸಮಾಜಮುಖಿಯನ ಕೆಲಸ ಮಾಡ್ತೀನಿ ಗುರುತಿಸೋದು ಸಾರ್ವಜನಿಕವಾದ ತೋಜಾಡ ಬೊಮ್ಮನ ಕಾರ್ಯಕ್ರಮ ಇನ್ನಿತ್ತೆ ಸೇವೆ ಮಲ್ತೆ ಕಡೆ ಪಂಡಿರು ಒವೇ ರೀತಿ ಪ್ರಚಾರಗತ್ತೆ ಖಂಡಿತವಲ್ಲ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಲ್ತಿನಂಚಿನ ಕೆಲಸ ಪಂಡ್ರೆ ಸರ್ಟಿಫಿಕೇಟ್ ಅಗತ್ಯ ಜಾಂಡ ಆ ಒಂದು ಭಕ್ತಿ ಹಿಡಿದ ಪರಮ ದೀಕ್ಷೆಗೆ ಒಂದು 30,000 ರೂಪಾಯಿ ಖರ್ಚು ಕಲೆಕ್ಷನ್ ಮಲ್ದು ಕೊರಿಯರು ಆ 30,000 ಪಿರೋಡು 30 ಲಕ್ಷದ ಭಕ್ತಿ ಉಂಡು ಪ್ರೀತಿ ಉಂಡು ಆ ಕಾರಣಗಲ್ಲ ಪ್ರಸಾದ ಮೂಲಕವಾದ ಮುಟ್ಟಿನ ಕಾಸಿಡು ಅಲ್ಲ ಆ ಒಂದು ಬೈದಿನ ರೋಗ ಖಂಡಿತವಾದ ಗುಣ ಉಂಟು ಯಾಕೆಂದ ಆ ಪ್ರೀತಿ ಆ ಬಾಂಧವ್ಯ ಅವೇ ಮುಖ್ಯ ಕಾಸು ಬೊಕ್ಕಾಪುನಿ ಸ್ವರೂಪ ಓಡೈತಿ ನಂಗೆ ಪ್ರೀತಿ ಬಾಂಧವ್ಯ ಅಂದು ಇಂದೇನು ನಮ್ಮ ಏಪ ಮಲ್ಪೋಣ ಖಂಡಿತವಾದ್ಲ ಮನುಷ್ಯರದ ಬದುಕಿನಕ್ಕೆ ಸಾರ್ಥಕತೆ ಆಪ್ ನಾತೆ ಬೆತ್ತದಾಲ ನೆಟ್ಟು ಪನ್ಪುನಂಚಿನದಾಲ ಜನ ಇನಿ ಮಲ್ತಿನಂಚಿನ ಈ ಒಂಜಿ ಎಂಜಿನ ಮನವಿ ಪತ್ರ ಉಂಡ ಈ ಮನವಿ ಪತ್ರ ಖಂಡಿತವಾದ್ಲ ಇಂಕ ಒಂಜಿ 2 ತಿಂಗಳು ದುಂಬೆ ಮುನ್ನೆ ವಿಷಯ ಪಂತೀರಿ ಇಂಕಲ್ ಕಟ್ಟಡ ಅಂಚೆ ಅಂಚಾರ ಪಂಡ ಎಂಕ್ ದುಂಬೆ ಅಂದಾಜು ಉಂಡು ಬಟ್ ಅಧಿಕೃತವಾದ ನನ್ನ ಪಂತಿಜೇರು ಅಂಡ ಒಂಜೊಂದು ದಿನ ಈ ಕಾರ್ಯನ ಮಲ್ಪ ರೋಮನ ವಿಶ್ವಾಸ ಎಂಕಿತ್ತು ಯಾಕೆ ನಾನು ಆನಿಲ್ಲ ಪಂದಿತ್ತೆ ದಯಬಂಡ ಏಪ ಮುಟ್ಟ ಒಂಜಿ ಸಂಘಗೆ ಸ್ವಂತ ಕುಲ್ಲರ ಕಟ್ಟಡ ಬರ್ಪುಜ ಆನಿ ಮುಟ್ಟಗ ಅವು ಶಕ್ತಿ ಕ್ಷೀಣಾಯರ ಸುರಾಪುನು ಏಪಡ್ದ ಬೊಕ್ಕ ಸಂಘ ಒಂಜಿ ರೀತಿದ ಒಂಜಿ ಜಾಗೆ ಬರ್ಪುಂಡ ಆಯ್ತು ಒಂಜಿ ಕುಲ್ಲುಡ ಯೋಗ ಬರ್ಪುಂಡ ಐದು ಬೊಕ್ಕ ಸಂಘದ ಶಕ್ತಿ ಬೊಕ್ಕಾತ್ ಜಾಸ್ತಿ ಆ ಒಂದು ಬೋಪು ನಮ್ಮ ಬಾಡಿಗಟ್ಟೆಲ್ಲ ಕುಲ್ಲುಂಡಲ್ಲ ನಂಗೆ ಸ್ವಂತ ಎಲ್ಲ ಕುಲ್ನೆಗೆಲ್ಲ ಒಂಜಿ ವ್ಯತ್ಯಾಸ ಹೋಪು ಅಂಚಾದ ಬಾಡಿಗಟ್ಟೆ ಕುಲ್ಲುಂಡಲ್ಲ ನಂಗೆ ಮನಸ್ಸಿಗೆ ನೆಮ್ಮದಿ ಬೋಡು ಅಂಚೆನೆ ಈತ ವರ್ಷ ನಂಗೆ ನಮ್ಮ ನಾರಾಯಣನ ಇಲ್ಲದ ಕುಲು ಈ ಜಾಗೆಯನ್ನು ಕೊಡ್ತೇರು ಇಂದೇನು ನಮ್ಮ ಕಟ್ಟಡ ಆಯ್ ಬೊಕ್ಕಲ್ಲ ನೆನೆಪುದಿ ಹೊಡ್ದು ಯಾಕೆಂಡ ಕೊರ್ನ ಕೈನ ಏಪಲ ಮರಪೆರವಲ್ಲಿ ಅಂಚಾದ ಮಸ್ತ್ ಒಂಜಿ ವಾಸನನಿಲ್ಲಾದಪ್ಪು ಒಂಜಿ ನಾಣನಿಲ್ಲಾದಪ್ಪು ಈ ಅಡ್ಡಿಯಲ್ಲಿ ದಿವ್ಯ ಜ್ಯೋತಿಗೆ ಭಾರಿ ಶಕ್ತಿ ಕೊಡ್ತುಂಡು ಬೆದೆಕಲು ಮಾತ ರೀತಿನೇ ಕೊಂಡಲ್ಲ ಕುಲ್ಲುನ ಜಾಗೆ ಪರ್ಪುನ ಜಾಗೆ ಒಂಜಿ ಅಡ್ರೆಸ್ ಬಂದಿತ್ತಂದಂಡ ಈ ರಡ್ಡಿಲ್ ಮಾತೇನೆಲ್ಲ ಸಹಕಾರ ಉಂಡು ಅಂಡ ಆ ರಡ್ಡಿಲ್ ಹೆಚ್ಚಿನ ಸಹಕಾರ ಕೊಡ್ತೀನಿ ಅಂಚಿನಂಜಿ ಇಲ್ಲು ಅಂಚಾದ ಈ ಕಾರ್ಯಗೆ ಸುಮಾರು 10 ಲಕ್ಷ ಅಂತ ಪಡೆದೇರು 10 ಲಕ್ಷ ಎಣ್ಣೆ ಲೆಕ್ಕ ಹೂವೇ ವೆಚ್ಚಾಡ್ಲ ಆಪುಜಿ 10 ಲಕ್ಷ ಎಲ್ಲ ಖರೀದು ಬೋಪುನಂಚಿನ ಚಾನ್ಸಸ್ ಉಂಟು ಯಾಕೆಂದ ಈ ಸೇವಾ ಕಾರ್ಯಕ್ಕೆ ಆತು ಮಲ್ಲ ವ್ಯವಸ್ಥೆ ಎಲ್ಲ ಬೋಡು ಜೋಕ್ಲಿಗೆ ಕೊಂಚ ಸಂಸ್ಕಾರ ಕೊರ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಆವಡು ಆಯ್ತು ಒಟ್ಟಿಗೆ ಸಮಾಜಮುಖಿಯನ್ನು ಕೆಲಸ ಎಲ್ಲ ಮಲ್ತಾರೆ ವ್ಯವಸ್ಥೆ ಆವಡು ಅದಕ್ಕೋಸ್ಕರ ಸಮಾಜಮುಖಿಯಾದ ಏನು ಎಂಜಿನ ಮನವಿ ಪತ್ರ ಮಲ್ತಾರ ನಿಗ ಖಂಡಿತವಾದಲ್ಲ ಇಡೀ ಊರು ಸಪೋರ್ಟ್ ಮಾಡ್ಕೊಂಡು ಆಯ್ತು ಒಟ್ಟಿಗೆ ಪರ ಉಡ್ದ ಭಕ್ತರನ್ನೆಲ್ಲ ಪರ ಉಡ್ದ ದಾನಿನ ಕ್ಲೇಡಲ್ಲ ನಮ್ಮ ಇನ್ನು ಪಾತಿರ್ನಂಚಿನ ವ್ಯವಸ್ಥೆ ಮನ್ಪಗ ಮಾತೇನಲ್ಲ ಸೇರ್ಪಾದು ಈ ತಂಡದ ಜಾಗದೆಪ್ಪನ ಮಾತ್ರತ್ತು ಬರ್ಪಿನ ಆಟಿ ದ ಉಲೈ ಆತನ ನಮ್ಮ ಸಾರ್ವಜನಿಕ ಗಣೇಶೋತ್ಸವದ ಉಲೈಡ್ ಕಟ್ಟಡ ಉದ್ಘಾಟನೆ ಮಲ್ಪಂಚಿನ ಯೋಗ ಭಾಗ್ಯ ನಪ್ಪೆ ರಾಜರಾಜೇಶ್ವರಿ ನಂಗೆ ಕೊರಡು ಆಯ್ತು ಒಟ್ಟಿಗೆ ನಮ್ಗೆ ಮಾತೆರೆಗಳ ಆರೋಗ್ಯ ಭಾಗ್ಯನ ಕೊರಡು ಬೊಕ್ಕ ಎಕಡೆ ಪಂಡೇರು ಯತೀಶರು ತಿವರ ಪೋನಾಗ ಮೂಜಿ ತಂಡ ಉಂಟು ಚಾರಿಟೇಬಲ್ ಟ್ರಸ್ಟ್ ದಿವ್ಯ ಜ್ಯೋತಿ ಪ್ಲಸ್ ಆಯ್ತು ಒಟ್ಟಿಗೆ ಮಹಿಳಾ ತಂಡ ನಿಕ್ಲಿಗೆ ಮಲ್ಲ ಶಕ್ತಿ ಯಜ್ಞಕ್ಕೆ ಮಹಿಳಾ ತಂಡ ಒಂಜಿ ನಿಕ್ಕಲು ಒಂಜಿ ಎಂದು ಕೊರಲೆ ಟಾರ್ಗೆಟ್ ಕೊರಲೆ ಯಾಕೆಂಡ ಕನಿಷ್ಠ ಆಯ್ತು ಅರ್ಧ ಭಾಗನ ಮಹಿಳಾ ತಂಡದ ಅಕ್ಕುಲು ಮಲ್ತು ಕೊರೋರು ಆಯ್ಕೆ ಜವಾಬ್ದಾರಿನ ಮಾತ ಮೈಲ್ತಾಯಿನ ಅಕ್ಕುಲ್ಕೆ ಅಂತ ಖಂಡಿತ ಕೊರ್ಪೇರು ಕಣ್ಣನಲ್ಲೇ ಕೊರ್ಪೇರು ఒక ಪಿತಾಯ್ದ ಕುಲ್ಲ ಕೊರ್ಪೇರು ಅಣ್ಣನ ಅಕ್ಕುಲು ಭಾವನ ಅಕ್ಕುಲು ಅಂಡದು ಅಂಚದ ಮಹಿಳೆಯರ ನೆಕ್ಲಿಗೆ ಜಾಸ್ತಿ ಜವಾಬ್ದಾರಿ ಕೊರಲೆ ಕನಿಷ್ಠ ಪಕ್ಷ ಒಂಜಿ 30 ಲಕ್ಷ ರೂಪಾಯಿ ಅಂಡಲ ಎಂಗಳ ರಮಣಕ್ಕನ ನೇತೃತ್ವಡು ಆಪು ಲೆಕ್ಕ ಆವಾಡು ಆಯ್ತು ಒಟ್ಟಿಗೆ ಬಾಕಿದ ಒಂದು 10 ಲಕ್ಷ ರೂಪಾಯಿದ ಕಲೆಕ್ಷನ್ ದಿವ್ಯ ಜ್ಯೋತಿರ್ದ ಆವಾಡು ಆಯ್ತು ಒಟ್ಟಿಗೆ ಟ್ರಸ್ಟ್ದಲ್ಲ ಒಂತ ಸೇಡ್ದು 1 ಕೋಟಿ ರೂಪಾಯಿದ ಒಂಜಿ ಮೂಲಕ ಈ ಕಾರ್ಯಕ್ರಮ ಯಶಸ್ವಿ ಆಡು ಆಯ್ತು ಒಟ್ಟಿಗೆ ಸರಕಾರದ್ದು ದಾದಾಂಡಲ ವ್ಯವಸ್ಥೆ ತಿಕ್ಕೊಂಡು ನಿಂತ್ಕೊಂಡ ಐಕಲ ಒಂಜಿ ಪ್ರಯತ್ನ ಬರ್ತದೆ ಜನಪ್ರತಿನಿಧಿಗಳೆಲ್ಲ ಒಂಜಿ ದಾಲ ವ್ಯವಸ್ಥೆ ಆಪಣ ಪ್ರಯತ್ನ ಎಲ್ಲ ಯಾನು ಖಂಡಿತ ಮಲ್ಪ ಈ ಸಂದರ್ಭ ಪನೊಂದು ದಿವ್ಯ ಜ್ಯೋತಿ ಜೈದಿನಂಚಿನ ಕೆಲಸ ಯಶಸ್ವಿ ಆವಾಡು ಐನಾತು ಬೇಗ ಉದ್ಘಾಟನೆ ಆವಾಡು ಆಯ್ತು ಒಟ್ಟಿಗೆ ಸಮಾಜಕ್ಕೆ ನೆತ್ತ ಪ್ರಯೋಜನ ತಿಕ್ಕಡ ಬಮ್ಮನ ಪಾತ್ರದೊಟ್ಟಿಗೆ ಇನಿ ಬೈದಿನಂಚಿನ ಮಾತ ಭಿನ್ನಗಳ ಸೊಲ್ಮೆನ್ ಸಂದ ನರಡ ಪಾತ್ರ ಅಂತ ಜೈ ಹಿಂದ್ ಬಾರಿ ಶೋಕದ ಪಾತೆರನ ಚಂದ್ರಸನ್ನೆ ಪಂಡೇರು ಎಂಚ ಪಂಡ ಕೆಲವು ರೋಗಿ ನಕಲು ಉಪ್ಪೇರು ಡಾಕ್ಟರ್ ನಕಲೇ ಗೊತ್ತುಪ್ಪುಂಡು ಒಂತ ಬಂಗೊಂಡು ಈ ಕೇಸನ್ನು ಸರಿಮನ್ ಬೇರೆ ಬಂಡದು ಆಂಡ ಡಾಕ್ಟರ್ ಕೊರ್ಪುನ ಧೈರ್ಯದ ಪಾತೆರ ಒಪ್ಪುಂಡತೆ ದಾಲಾಪುಜಿಯ ನಿನ್ನ ಸರಿಮಂಬ ಜವಾಬ್ದಾರಿ ಎಂಕ್ ಅವು ಐಟೆ ಅರ್ಧ ಭಾಷೆ ಸಮಾಪೆ ಆನ
ಸೀಕ್ ಕಮ್ಮಿ ಆಪುಂಡು ಐಟೆ ಅಂಚೆನೆ ಚಂದ್ರಸನ್ನೆ ಅವೇ ಧೈರ್ಯ ನಿತ್ಯ ಎಂಕ್ಲೆ ಕೊಡ್ತೇರು ಎಂಕ್ಲೆಗೆ ಮನಸುರುಪುನ ಪೋಡಿಗೇನು ಇನಿಕಾರು ದೂರ ಮಂತೇರು ಅರೆಡ್ದು ಎಂಚಿನ ಮನ್ಪೆರಾಪುಂಡು ನಮ್ಮ ಕಟ್ಟಣದ ವಿಚಾರಡು ಏತು ನಮ್ಮೊಟ್ಟಿಗೆ ಸಾಕಾರ ಮನ್ಪೆರಾಪುಂಡು ಪಂಪಿನ ವಿಸ್ತಾರವಾದ ಪಂಡೇರು ಅವರಿಗೆ ತುಂಬ ಹೃದಯದ ಧನ್ಯವಾದ ಮೂಲುಪುನ ಅತಿಥಿ ನಕ್ಲೆಗೆ ಬೊಕೊಂಜಿ ವಿಚಾರ ಪನಿಯಾರಲ್ಲ ಯಾನು ತುಲೆ ದಿವ್ಯಜ್ಯೋತಿ ನವಂಬರ್ 2 ಬೊಕ್ಕ 45 ಯೂನಿಟ್ ಬ್ಲಡ್ ಏನು ಏರಿಗೆ ಅಗತ್ಯ ಉಂಡು ಅಕ್ಲೆಗೆ ಮುಟ್ಟದನು ನಿರಂತರವಾದ ಒಂಜಿ ತಿರಂಗ ಪನ್ಪುನ ಸಂಸ್ಥೆಯೊಟ್ಟಿಗೆ ಟೈಅಪ್ ಆದು ಪೋಯ ವರ್ಷ ಒಂಜಿ ಮೂಜಿ ಪೋಯ ವರ್ಷನ ನಮ್ಮೊಂಜಿ ದಿವ್ಯಜ್ಯೋತಿ ಅಕ್ಲೊಟ್ಟಿಗೆ ಟೈಅಪ್ ಆದು ಅಕ್ಲೆಗೆ ಒಂಜಿ 30 ಬಾಟ್ಲು ಯೂನಿಟ್ ನಮ್ಮ ಕೊಡ್ದಿತ್ತ ಅದಕ್ಕೆ ನಿರಂತರವಾದ ದಿವ್ಯಜ್ಯೋತಿ ರಕ್ತ ನಿಧಿ ಬಂದೊಂಜಿ ಮಂತದಂಡು ಆ ರಕ್ತ ನಿಧಿ ಪನ್ಪುನ ತಂಡದೊಟ್ಟಿಗೆ ನಿರಂತರವಾದ 44 ಯೂನಿಟ್ ನವಂಬರ್ 2 ಬೊಕ್ಕ 3ನೇ ನವಂಬರ್ 2 ಬೊಕ್ಕ ಕೋಡೆ ಮುಟ್ಟ ನಮ್ಮ ನಿರಂತರವಾದ ಅಂಚಿಂದ ಸೇವೆ ಎಲ್ಲ ಮಂತೊಂದುಲ್ಲ ಐಟ್ಲ ಒವೇ ಜಾತಿ ಧರ್ಮ ಮತ ತೋಂದಿಜ್ಜ ನಮ್ಮ ಮಕ್ಕಳಿಗೆ ಏರೇ ಗುರ್ತೊಂಡು ಆ ಪೇಷಂಟಿನ ಗುರ್ತೊಂಡು ಪನ್ನ ಬಿಟ್ಟಿಗೆ ಐಕೆ ಜತದ ಬೇಲ ಮನ್ಪುನಂಜಿಂದ ವ್ಯವಸ್ಥೆ ಮಂತೊಂದುಲ್ಲ ಈ ಸಂದರ್ಭಡು ತಿರಂಗ ಪನ್ಪುನ ಟೀಮುಗಳ ಎಂಕುಲು ಧನ್ಯವಾದ ಪನೋಡು ಯಾಪನ ನಿರಂತರವಾದ ರಕ್ತದಾನದೊಟ್ಟಿಗೆ ನಂಗೆ ಸಹಕಾರ ಕೊಡ್ತೀರಾಕುಲು ಆ ಒಂಜಿ ಬೇಲ ಮನ್ಪೇರ ಎಂಕ್ಲಿಗೆ ಸಾಧ್ಯ ಆತಂಡು ಈ ವಿಚಾರಣೆ ತೆರಿಪೈನಿ ಮುಲುಪುನ ಮಾತ ಗೌರವಾನ್ವಿತರಿಗೆ ದಿವ್ಯಜ್ಯೋತಿ ಬಂಡ ಖಾಲಿ ಎಲ್ಲ ವಿಚಾರ ಇಜ್ಜಿ ಇಂಥ ದಿನಟ್ಟು ಪ್ರತಿ ಒಂಜಲ್ನ ಬೇಲ ಮಂತೊಂದುಂಡು ಪ್ರತಿ ವಿಚಾರಣೆ ಬೇಲ ಮಂತೊಂದುಂಡು ಬೊಕೊಂಜಿ ವಿಶೇಷವಾದ ಚಂದ್ರಸನ್ನ ಪನ್ಪ ನಮ್ಮ ತಂಡಡು ಒಂಜಿ ಪೊಣ್ಣಾಗ ಮದಿಮೆ ಆಪುನಂಡ ತಂಡಡ್ದು 10,000 ಕೊರ್ಪ ಒವ್ವೆ ಪ್ರಚಾರದ ವಿಚಾರ ಹತ್ತು ತಂಡ ದಯಪಂಡ ಇದು ತೀರು ತೂಪಾರು ಮಾತಾಮೇಟ್ಲು ಪೋಂಡ ಟೀಮ್ ದೊಟ್ಟಿಗೆ ಪೋಂಡ ಇಲ್ಲಲ್ಲಿ ನೆರಡೆನತೆ ನಿಕ್ಕ ಬಾಸೇಜಿ ಮಾರ ಈ ಬೋದು ಓಲುಲ್ಲ ಮಾರ ನಿಕ್ಕ ಬಾಸೇಜಿ ಎಂಚಿನ ನಿಕ್ಕ ಲಾಭ ಉಂಡು ಅಕ್ಕನೊಟ್ಟಿಗೆ ಸೇರಿದು ಅವೇ ಪಾತಾರ ಅದೇ ಬರ್ಪುನು ಈ ಪಾತಾರ ದಿವ್ಯಜ್ಯೋತಿ ಇಜ್ಜಿ ಪುರುಸನ್ನ ಈ ಪಾತಾರ ದಿವ್ಯಜ್ಯೋತಿ ಇಜ್ಜಿ ದಯಪಂಡ ಇತ್ತ ಈ ಫ್ಯಾಮಿಲಿ ಏರೆಗಾಲ ಸಮಸ್ಯೆ ಅಂಡ ದಿವ್ಯಜ್ಯೋತಿ ಉಂತುಂಡು ನೆತ್ತೆರದ ವಿಚಾರ ಆವಾಡು ಕಾಸ್ತ ವಿಚಾರ ಆವಾಡು ಅದು ಬೇತ ಹೂವಲ್ಲ ಇತ್ತ ಹೂವಲ್ಲ ಒಂಜಿ ಅಕಲ ರಾಜಕೀಯ ವಿಚಾರ ಸಮಸ್ಯೆ ಅಂಡ ಎಂಕುಲು ಮುಕ್ಕಲು ನಡೆಬೋದು ಒಂದು ಸರಿಯಾರ ಮನ್ಪ ತೂಪ ಎಂಕುಲು ಏಪಲ ಪನ್ಪ ಒಂಜಿ ಜೋಕುಲಿಗೆ ಬೇಲೆ ಆವಡುತ್ತಲ್ಲ ಎಂಕ್ಲ ತಂಡದ ಬೇಲೆ ಆವಡುತ್ತಲ್ಲ ಎಂಕುಲ ಗ್ರೂಪ್ ಉಡು ಪನ್ಪ ಏರಲ್ಲ ಇಂಚಿಂಚ ಕಲ್ತಿನ ಜೋಕುಲಿತ್ತಿನ ಗ್ರೂಪ್ ಉಡು ಪಾಡ್ಲೆ ಅಕ್ಲಿಗೆ ಬೇಲೆ ಆವಡುತ್ತಿನ ಪಾಡ್ಲೆ ನಿಕ್ಕಲ ಫ್ಯಾಮಿಲಿದ ಅಕ್ಲಿಗೆ ಇತ್ತಿನ ಪಾಡ್ಲೆ ಪ್ರತಿ ಒಂಜೆಲ್ಲ ದಿವ್ಯಜ್ಯೋತಿ ಫಾಲೋ ಮಂತೊಂದು ಬರ್ಪುಂಡು ನಿಕ್ಲೆ ತೆರಿಪಾಯಿನಿ ತಂಡ ಕಟ್ಟುನ ವಿಚಾರಗಳ ಸುಲಭಜ್ಜಿ ಮೆಂಟನ್ ಮನ್ಪುನ ವಿಚಾರ ಸುಲಭಜ್ಜಿ ತಂಡದ ಮಿತ್ತು ನಂಬಿಕೆ ಬತ್ತನ ಮಾತ್ರತೆ ತಂಡಕ್ಕೆ ಜನ ಬರ್ಪುಂಡು ಆ ನಂಬಿಕೆನು ಚಂದ್ರಸನ್ನೆ ಎಂಕ್ಲೆಗೆ ಒಂಜಿ 2 ವರ್ಷದ ದುಂಬು ಬಂತೇರು ನಿಕ್ಲೊಂಜಿ ಇನ್ಸೂರೆನ್ಸ್ ಮನ್ಪೋಡು 2 ವರ್ಷದ ದುಂಬು ಎಂಕ್ಲೆ ಪಂತೇರು ನಿಕ್ಲೊಂಜಿ ಇನ್ಸೂರೆನ್ಸ್ ಮನ್ಪೋಡು ತಂಡದ ಉಲಯ ಒಂಜಿ ಇನ್ಸೂರೆನ್ಸ್ ಮನ್ಪೋಡು ತಂಡದ ಉಲಯ ಏರೆಗೆ ಆರೋಗ್ಯ ಸಮಸ್ಯೆ ಅಂಡಲ್ಲ ಆ ತಂಡದ ಮುಖಾಂತರ ಆ ಇನ್ಸೂರೆನ್ಸ್ ಆವಡ್ ಪಂಪನ ವಿಚಾರನು 2 ವರ್ಷದ ದುಂಬು ಬಂತೇರು ಎಂಕುಲು ಏಪ ಪೋನಾಗಲ ಆ ಪಾತಾರ ನಿಕುಲು ದಾದ ಮಂತಾರ ಅವನು ಕೇನೊಂದೇ ಉಲ್ಲೇರು ದಯಪಂಡ ಅರೆಗೆ ಆತ ಚಿಂತನೆ ಉಂಡು ದಿವ್ಯೋಚಿತ ವಿಚಾರಡು ಅಂಚಾದ ದುಂಬ ದಿನಟ್ಟು ಐತ ಬಗ್ಗಲ್ಲಿ ಎಂಕುಲು ಅಲಚನ ಮಸ್ತ್ ಸಲ ಮಂತದ ಎಂಕ್ಲೆ ಸರಿಯಾದ ಪ್ಲಾಟ್ಫಾರ್ಮ್ ತಿಕ್ಕಿದಿಜಿ ಅವು ಎಂಚ ಮುಂದುವರಿಸುನು ಪಂಡದು ಅಂಚ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಬತ್ತಿನ ನಮ್ಮ ಮಾತ ಅತಿಥಿ ನಕ್ಲೆಗ್ ಒಟ್ಟಿಗೆ ಒಂಜಿ ಸೊನ್ಮೇಲು ಪನೊಂದು ನಿಕಲ ಸಹಕಾರ ಎಂಕ್ಲೆಗ್ ಇಂಚೆನೆ ದುಂಬಾಗಲ ಉಪ್ಪಾಡಂದು ಪನೊಂದು ಒವೇ ಒಂಜಿ ಕಾರ್ಯಕ್ರಮ ಅಂಪನಾಗ ನಿಕ್ಲೆ ದುಂಬೂರ್ದಿ ಒಂದು ಮಂತೊಂದುಪ್ಪ ದಿವ್ಯಜ್ಯೋತಿ ಒವೇ ತಪ್ಪು ಮನ್ಪಾಡು ಅವನು ತಿದ್ದುನಂಚಿಂದ ವ್ಯವಸ್ಥೆ ನಿಕಲು ಪಂದುಗೊರಡು ನಿಕಲ ಮಾರ್ಗದರ್ಶನ ಬೋಡು ನಿಕಲ ಮುಖಾಂತರನೇ ದಿವ್ಯಜ್ಯೋತಿ ಬೆಲಗೊಡು ಪನೊಂದು ಈ ಕಾರ್ಯಕ್ರಮಕ್ಕೆ ಅಂತಿಮ ಚುಕ್ಕಿಯನ್ನು ದಿವೊಂದುಲ್ಲ ವಿಶೇಷವಾದ ನಂಕಿನಿ ಈ ಸ್ಥಳದ ಅವಕಾಶ ಮಂತುಕೊರ್ನ ನಾರಾಯಣನ ಫ್ಯಾಮಿಲಿಗಳ ದಿವ್ಯಜ್ಯೋತಿ ಧನ್ಯವಾದ ಪನ್ಪುಂಡು ಹೊಸ ಕುರಲ್ದಾರು ಎಂಗಳೊಂಜಿ ಕುಟುಂಬ ಎತ್ತಿಲಕ ದಿವ್ಯಜ್ಯೋತಿದ ಒವೇ ಕಾರ್ಯಕ್ರಮ ಇತ್ತನ ಆರು ಎಂಕಲೊಟ್ಟಿಗೆ ಸಾಥ್ ಕೊರ್ಪೇರು ಎಂಕಲ ಬಗ್ಗೆ ಪ್ರಚಾರ ಮನ್ಪೇರು ಟಿವಿಡಿ ಅರೆಗೆಲ್ಲ ಈ ಸಂದರ್ಭ ಧನ್ಯವಾದ ಪನ್ನೊಂದು ಬೈದಿನ ದಿವ್ಯಜ್ಯೋತಿದ ಮಾತ ಮೆಂಬರ್ ನಕಲಿಗೆಲ ದಿವ್ಯಜ್ಯೋತಿ ಪುನ ಪ್ರೀತಿ ಪುನಕಲಿಗೆಲ ಮನಸಾರ ನೆಮ್ಮದಿ ಮನಸಾರ ಸುಯ್ಕೊಂದು ಅವೇ ರೀತಿ ಇನ್ನು ನಮ್ಮಲ್ತ ಬತ್ತೊಂದು ಪೋಯನ ಆ ಚಕ್ಕದ ರಡ್ಡು ಬಂಗದ ಫ್ಯಾಮಿಲಿ ದಾಖಲೆಗಳ ಅಪ್ಪ ಆಯ್ನಾತು ಬೇಗ ಹಾಕನ ಬಂಗನ ನಿರ್ವಹಣೆ ಮನ್ಪೊಂದು ಪನ್ನೊಂದು ಈ ಕಾರ್ಯಕ್ರಮಕ್ಕೆ ಅಂತಿಮ ಚುಕ್ಕಿಯನ್ನು ದಿವೊಂದುಲ್ಲ ಜೈ ದಿವ್ಯಜ್ಯೋತಿ ದೀಕ್ಷಾ ಪನ್ಪಿನ ಪೊನ್ನಾಗ ಎಂಗಳ ಪುರುಷನ ನೇತೃತ್ವಡ್ ಮಸ್ತ್ ಚಿಕಿತ್ಸಾ ವೆಚ್ಚಾಗಿ ಪ್ರಯತ್ನ ಬರೋದಿಲ್ಲ ಅದೊಟ್ಟಿಗೆ ಮಾತೆರ್ಲ ಸೇರ್ದು ಇಡೀ ಕೊರಗಜ್ಜ ಸಮಿತಿ ಬೊಕ್ಕ ಮಾತೆರ್ಲ ಸೇರ್ದು ವ್ಯವಸ್ಥೆ ಮಾಡ್ತಾರೆ ಕೇವಲ 3 ದಿನಟ್ಟು 16,20,000 ರೂಪಾಯಿ ಇತ್ನಾಡ ಕಲೆಕ್ಷನ್ ಅಣ್ಣ ಅಂಚೆನೆ ನನ್ನ ಬೋಡಿತ್ತಿನ ಒಂಜಿ ಎನ್ಮ 1 ಲಕ್ಷ ರೂಪಾಯಿ ತನ್ನ ಅವಶ್ಯಕತೆ ಖಂಡಿತವಾದ್ಲ ಮಾತೆರ್ನ ಸಹಕಾರ ಆವು ಮಾತೆರ್ಲ ನೆಕ್ ಗೊತ್ತಿತ್ತು ನೆಕ್ಲಿಗೆ ಒಂಜಿ ಸಹಕಾರ ಮನ್ಪ್ಲೆ ಮಾತೆರ್ಲ ಆಯ್ತಾ ಸ್ಕ್ಯಾನರ್ ಬೋರ್ಡ್ ಅಂದ ಪುರ್ಸನ್ನೆ ಕಡಪುಡಿಯರು ಬಕ್ಕ ತಂಡಡ್ಲ ಉಂಡು ಐಕ್ಲ ಒಂಜಿ ಸಹಕಾರ ಕೊರ್ಲೆ ಮಾತೆರ್ಲ ಏತು ಹೊರತು ಎಂಕುಲರೇ ಪಾಲ್ವಂತಲ್ಲ ಅರೆಡದಾಪನ ಹೆಲ್ಪುನು ನಿರಂತರವಾದ ಮಂತೊಂದುಲ್ಲೆರು ಹೆಂಕುಲ್ಲ ಒಂಜಿ ಟೈಮ್ ಆಯಸ್ ಮನ್ಪುರ ಬಾಲೆಗ್ ದ್ವೇ ರೀತಿದ ಜಾಸ್ತಿ ಬೇಲೆ ಮಂತಿತ್ತ
ಗಜದ ಬೆಲೆ ಬಂದಿತ್ತ ಆ ಬಾಲಿನ ಒರಿಪಾಯರ ನಂಗೆ ಕಾದಿ ಸಾಧಾರಣ 7 ಲಕ್ಷ ಮುಟ್ಟ ಕಲೆಕ್ಷನ್ ಬಂದಿತ್ತು ನಮ್ಮ ಕ್ಯಾನ್ಸರ್ದ ಹಿಂಗೆಲ್ಲ ಆಂಬ್ಯುಲೆನ್ಸ್ ಆಯನಡೆ ಪುದರ್ ಉಪ್ಪು ಆಯನ್ಸ್ ಪಂಪುರ ಪುದರ್ ಆ ಬಾಲದ ಪುದರ್ ಉಪ್ಪು ಆ ಬೇರೆ ಗೊತ್ತಾದ ಎಂಗಳು ದೇವಜ್ಯೋತಿ ಸೇವಾ ಬಳಗ ಪಂಪುರ ಟ್ರಸ್ಟ್ ಮಂತೀವಿ ಎಲ್ಲ ಇಂಚಿಂತ ಬಂಗಾರ ಉಪ್ಪುನಕ್ಲಿಗೆ ನಮ್ಮರ ದಾಪನ ಸಹಾಯ ಮನ್ಪುರ ಉದ್ದೇಶ ಆ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಹಾಕಿ ಅಂಚೆ ಅದು ಪುರುಷನಿಗೆ ಎಂಗಳು ವಿಶೇಷ ಧನ್ಯವಾದ ಪಂಪ ಈ ಸಂದರ್ಭ ಆ ಪೊನ್ನನ ಒಂದು ಒಟ್ಟಿಗೆ ಇಂಚಿಂತ ಒಂದು ತಂಡ ಇಚ್ಚಿಗ ನಮ್ಮ ದಾಯ ಮುಟ್ಟದ ಸಂಘಟನೆ ಸೇರೋಡು ಮುಟ್ಟಡು ಪೂರ ದೇವಸ್ಥಾನದ ಕಮಿಟಿ ತೊಟ್ಟಿಗೆ ಒಪ್ಪೋಡು ದೇವಸ್ಥಾನ ತೊಟ್ಟಿಗೆ ಒಪ್ಪೋಡು ಒಬ್ಬನಿಗೆ ಜೀವಂತ ಉದಾಹರಣೆ ಇನ್ನು ದೀಕ್ಷಾ ಜೀವಂತ ಉದಾಹರಣೆ ದೀಕ್ಷಾ ದಯಬಲ್ಲೆಗೆ ಅರ್ನಾಥಿಗೆ ಇದ್ದುದಿಲ್ಲ ಇನ್ನು ಮಣ್ಣಾದ ಸತ್ಯತೆ ಏರು ಗೊಬ್ಬರ ಕೈತಾಡಿ ಒಂದು ಸಂಘಟನೆ ಇಡ್ತೀನಿ ಒಂದು ಸಂಘಟನೆ ಎಂಟು ಕೂಟ ಇಡ್ತೀನಿ ಇನ್ನೇನು ಬದುಕುವ ಪ್ರಯತ್ನ ಆ ಸಂಘಟನೆ ಮಂದೊಂದುಂಡು ಅಪ್ಪ ಅಮ್ಮ ಫ್ಯಾಮಿಲಿ ಹೆಂಚಿನ ಸಮಾಜದೊಟ್ಟಿಗೆ ಉಂದುದುಂಡು ಯಾಕೆ ಚಂದ್ರಸರ ನಂಚಿಂದಾಗಲು ನಮ್ಮ ಪುರುಷರ ನಂಚಿಂದಾಗಲು ನಿರಂತರ ಶ್ರಮ ವಹಿಸಿದೆ ಅಪ್ಪ ರಾಜರಾಜೇಶ್ವರಿ ಅಖಿಲೆಗಳ ದುಂಬಗ್ ಆರೋಗ್ಯ ಭಾಗ್ಯ ಕರುಣಿಸಿರ ಪಡೊಂದು ನಮ್ಮ ಕಾರ್ಯಕ್ರಮ ಮುಗಿದೊಂದಿಲ್ಲ ಚಂದ್ರಸರ ಜನೋಸ್ ಬಂದಿದೆ ಒಂದು ಪಕ್ಕ ಬಂಪ